ಕಾಂತಪ್ಪ, ಕಾಂತಪ್ಪ, ಕಾಂತಪ್ಪ. ಏತು ಬುಡ್ದು ಪೋಂಡು ಸ್ವಾಮಿನಿ, ಏತಕ್ಕೆ ದೆತ್ತೇರಿಂದು ಅವು ಏತು ಸಾವಿರದ ಅಲ್ಲಿ ಒಂಜಿ ಗಿರಿಟದಿ ಒಂದು ಹತ್ತದು. ಯಾನು ದೇವೇರು ನಂಡಿ ಯಾನು ಯಾನು ಗೊತ್ತುನೆ ಬೈಯಾಡು ಪಿಲಿ ಆಪೆ ಏಳರೆ ಕರಿಯೋಡು ಅಲ್ಲ. ಆ ಯಾನು ಪಿಲಿ ಜಬ್ಬುದಿ ಬೇನಿನ ಮಲಪುರೇಶಾದಿಲ್ ಬಣ್ಣ ಮೀ ಬೇಕಾರುಜಿ. ಬೊಕ್ಕ ಕಲ್ಮ ಶಲಿಜ್ಜಿ, ಕ್ಷಾಮ ಡಾಮರೆಜ್ಜಿ. ಉಜ್ಜಿಲ್ಲಜ್ಜಿ. ಓಲು? ಅಲ್ಪ ಬಂಟೋಳದ ಕಲ್ಲಾಡ್ ಕೊಟ್ಟೋಡು ದಾಲತ್ತಿ ಸಾಮಾರೋಳು ಜಲ್ಲಿಲತ್ತಿ. ದೇವ ಬಲ್ದ ನಮ್ಮ ಸ್ವಾಮಿ ಬಲ್ದ, ದೇವರ ದೇವ ಕಾಮಣಿ ಬಲ್ದನೋ. ದೇವೇರ ಬಂಡಿ ಒಕ್ಕ ನಾನ ದುಂಬುದ ಲೆಕ್ಕತ್ತು ಈ ಒಂಚೂರು ಗಂಭೀರವಾದಿಪ್ಪು ಮೆಲ್ಲ ಮಾರೆ ಓಟೆಗಿ. ಇತ್ತವ. ಆತ ಹೆಚ್ಚಾಂಡವು. Yaksha Telike. This program is sponsored by Northern Sky, JV Building Opposite, Government College, Hampankatta, Mangalore. Powered by M. Sanjeev Shetty Silks and Readymates, MG Road, Mangalore, Main Road, Puttur. Co-sponsored by Atmashakti Vividodesha Sahakari Sangha Nemita, Mangaluru. Agri Enterprises, Electronics and Furnitures. And Rohan Corporation, Rohan City, Vijay, Mangalore. ಯಕ್ಷ ತೆಲಿಕೆ. ಶ್ರೀ ಗಣಪಗಿರಿಜಾತಿಯಾತ್ಮಜ ಯೋಗಿನುತ ಪದ ಪಂಕಜ ಗಣಪ ಆ ಆ ಶ್ರೀ ಗಣಪಗಿರಿಜಾತಿಯಾತ್ಮಜ ಯೋಗಿನುತ ಪದ ಪಂಕಜ, ಯೋಗಿ ನುತ ಪದ ಪಂಕಜ ಗಿರಿಜಾತಿಯಾತ್ಮಜ ಗಣಪ. ಭೋಗಿ ಭೂಷಣ ಸುತ ಗುಹಾಗ್ರಜ, ಭೋಗಿ ಭೂಷಣ ಸುತ ಗುಹಾಗ್ರಜ, ಭೋಗಿ ಭೂಷಣ ಸುತ ಗುಹಾಗ್ರಜ ನಾಗವದನ ಚತುರ್ಭುಜ, ಭೋಗಿ ಭೂಷಣ ಸುತ ಗುಗಾಗಜ ನಾಗವದನ ಚತುರ್ಭುಜ ಶ್ರೀ ಗಣಪಗಿರಿಜಾತಿಯಾತ್ಮಜ ಯೋಗಿನುತ ಪದ ಪಂಕಜ ಭೋಗಿ ಭೂಷಣ ಸುತ ಗುಗಾಗ್ರಜ ನಾಗವದನ ಚತುರ್ಭುಜ ಗಣಪ ಆ ಆ ಆ ಆ ಆ ದೇವಿ. ದೇವೆರೆ ಬೊರುನು ತೆರಿನ ಕುಲೇರದು ತೂಪಿನೆಂಚನ ಪಲ್ದು ಎದೆಟ್ಟು ಆ ಆ ಆ ಆ ದೇವೆರೆ ಬೊರುನು ತೆರಿನ ಕುಲಿರುದು ತೂಪಿನೆಂಚನ ಪಲ್ದು ಎತ್ತಿಟ್ಟು ದೇವೆರೆ ತೂಪಿನೆಂಚನ ಪಲ್ದು ಕೆತ್ತಿಟ್ಟು ಪೋವೆರೆ ದಾಂತಿನ ತಾದಿಯೇ ಆಡಿಂಕ್ ಪೋವೆರೆ ದಾದಿನ ತಾದಿಯೇ ಆಡಿಂಕ್ ಏರುಂಡು ಸತ್ಯೋದ ಬುಳ್ಪೋರ ದೇವರೇ ಬೋ ದೇವರೇ ಬರುವರ ವರ ಕೊರುವರಾಯ ಆ ಆ ಆ ದೇವರೇ ಕುಸಾಲತೆ ಏಪತುಂಡಲತೆ ಆಯ್ತಿಗ ದುಮ್ಮದಾಕ್ಲು ಬಂತೇರಿಗೆ ಹೌದಾ ಎಲಿಕ್ ಜುವ ಸಂಕಟ ಅಲ್ಪ ಪುಚ್ಚೆಗ್ ಕುಸಾಲು ಅಂದವ ನೀನು ಅಂದಪ್ಪ ಯಾನ್ ಮುಳ್ಳು ಮಂಡೆ ಚೋಡ್ ಸೈತೊಂದುಲ್ಲೆ ಆರು ಮಂಗೆ ಆಟ ಒಂದುಲ್ಲಿ ಆಯ್ತಾರು ಮಾರ್ರೆ. ಬೊಕ್ಕ ಎಂಚಿನೇ ಪೊಕ್ಕಡಿಲ್ಲ ನರಮನೆ ಅದು ಬುಟ್ಟಿಯರ್ನೆ ಬಳ್ಳಿ ಎಂಕ ಬರೋರು ತೂನಗೊಂಡತಿ ಅದಾ ಸೀದಾ ಹೋಯ್ತಾಕದ್ ಪೋಯಿಂತ ಮಾರ ಏತೋ ಜನ್ಮ ಕರಿಬುಕ್ಕ ನರಮಣಿ ಜನ್ಮ ಅರ್ಪಣ ಗೊತ್ತ ನಿಕ್ ಏರ್ ಬನ್ನಿ ಏರ್ ಬನ್ನಿ ಪುಸ್ತಕ ಕೊಡು ಬರೆತ್ತನತ್ತ ಅಂದು. ಏರಲ್ಲ ತೂಯಿನಾಕ್ಳುಲ್ಲೇರ ಹೌದು. ಬೊಕ್ಕ ಎಂಚಿನೊಂದು ಏರೇ ಗೊತ್ತುನ್ನ ಆತ ಏನಂತುಲಿ ಕಲ್ಲು ಕೊಟ್ಟಿ ಮೂಲೆ ಕಾಂತಪ್ಪಿ ರಾಮ ರಾಮ ಎನ್ನ ಪುದಾರ್ ಐದು ಬುಧಾರ ನಿಕ್ ಯಾನೆ ತೀರ್ತು ಕಲ್ಲು ಕಲ್ಲು ಕೊಟ್ಟಿ ಮೂಲೆ ಕಾಂತಪ್ಪಿ ಕಲ್ಲು ಕೇಪೆ ಕಲ್ಲು ಹೊಡೆದು ಕೆರುವೇರು ಇರಲಿ ಎನ್ನ ಮಾತಾವಸ್ಥೆಗೆ ಅಂದಪ್ಪ ಅಂದು ಎನ್ನ ಅವಸ್ಥೆ ಮೀನಿ ಪಂಡಿತ ಸುಖ ಅದ್ದಿ ಬೇರೆ ಬಾರಿ ಅಂಕಲ್ನ ಹಿರಿಯಕ್ಕಲೆ ಬಾರಿ ಇತ್ತಿನಕ್ಲು ಮಾತ ಆತ ಆ ಕಂಡೋಟೆ ಎತ್ತಿನ ಮಾತಾಡಲ್ಲ ಮೂಲೆಡುಗುಳುದ್ರೆ ಬುಕ್ಕ ಅಕಲ್ ಮಾತ ಅಕಲ್ ಗಾಡಿ ಮಲ್ತು ಪೋತೇರಿ ಬುಕ್ಕ ನಮ್ಮಡದಾಯ್ತುಂಡು ಅಂಚ ಬೊಕ್ಕ ಈರೆಗ್ ಈ ನಿಕ್ಲೇನ್ ಮತ್ತೆ ಎಂಚ ಗೊತ್ತುಂಡಿ ನಿಕ್ಲಿನ ಹಿರಿಯಕ್ಲು ಪುಟ್ಟನಗ ಬೋಡೆನೆ ವ್ಯವಸ್ಥೆ ಮಲ್ತದ್ದು ಪುಟ್ಟಾದಿ ಅಂದ ಎನ್ನಂಚತ್ತಿ ಹೋಗ ಎನ್ನ ಅಮ್ಮೆ ಎನ್ನನ್ನು ಸಾಲ ಮಲ್ತದೆ ಪುಟ್ಟಾದಿನಿ ಅಮ್ಮೆ ಅಪ್ಪ ಅಮ್ಮೆ ರು. ಅಮ್ಮೆರಿ ಅವು ಅಮ್ಮೆರಿ ಲೆಕ್ಕತ್ತಿನ ಅಮ್ಮೇರಿ ಹಾ. ಇದಿನ ಅಮ್ಮಿ ಹಾ. ಸಾಲ ಮಲ್ತದೆ ಪುಟ್ಟಾಯಿನತ್ತ ಪುಟ್ಟ ಸಾಲ ಅಲ್ಪದೆ ಹೇಗೆ ಬಯಕೆಗೆ ಅಂಚ ಬೊಕ್ಕ ಬಯಕೆಗೆ ಮಲ್ತನ ಸಾಲನು ಗೊತ್ತು ಯಾ ಜನ ಸೈತಿಂಡು ಅಂದಪ್ಪ ಆಂಡ ಐನು ಬುಕ್ಕ ಯಾನಿತ್ತೆ ಮಲ್ಲೆ ಕರಿನೋರ್ಸನ ದುಂಬುದೋರ್ಸನ ದನ್ನ ಐಟ್ಲ ಒರ್ಮಣು ಬಾಕಿತ್ತು ನಾನು ಸಂದ ಐನ್ ಬುಕ್ಕ ಬೋಡ ಬಯಕೆ ಬೋಡ ಅಪ್ಪ ಗಪ್ಪಿಗೆ ಬಯಕೆ ಆಡೋಣ ಬೇಲೆ ಅಂದ್ ಆಂಡ ಈ ಪುಲೇದ ಗರ್ಗಯಾತೆ ಮದಿಮೆ ನನ್ಪುನ ಸಾವು ನಾನಲ್ಲ ಆತಜಿ ಚೆಕ್ ಒಂಜಿ ಅವ್ರು ಬೊಣ್ಣು ಅಡ್ಲ ಒಟ್ಟಿಗೆ ಎಂಚ ಓ. ಅವ ಎಂಚ ಅತ್ತ ಅವು ಎಡ್ಡೆ ಎಡ್ತಿನ ಬೋಡೇನತ್ತ ಸಂಪತ್ತನ ಒಂಜಿ ಬಾರಿ ಗೌಜಿ ಅಪ್ಪ ನಾವು ಮದಿಮೆ ಎಂಕ್ಲೆ ಕತ್ತನಕ್ಲೆಗೆ ಈ ಸಾಲ ಮಲ್ತದ ಆಪುಜ ಮುಪ್ಪ ಜನ ಉಳ್ಳಿತ್ತದ ಅವು ಮದಿಮೆ ಅತ್ತ ಅವು ಸಾವು ಅವು ಅಂದಪ್ಪ ಒಕ್ಕಡೆಲ್ಲ ಓ ಅವು ಒಂಚಿತ್ತಿ ಒಂಜಿ ಪೊನ್ನುಲು ಮೂಸು ತಾಂಡ ತೂಪುಜ ಮಾರ್ರೆ ನಾಮಾನು ಆತ ಅಂದು ಬೇಜಾರಪ್ಪ ಪನ್ನಾಗ ಹಾ. ಜೀವನ ಬುಕ್ಕ ಕೆಲವಂಟು ಏರೇನೇ ತೂಲೆ ಬೇರೆ ಹಾ. ದೇಬೇರ್ ದಯ ಬೋಡು ಅಂದು ದೇಬೇರ್ ದಯ ಬೋಡು ಹಾ. ದೇಬೇರ್ ಅನ್ಪುನ ಏರಿ ದೇವೇರಿ ಏ ಅಂಚ ಬನ್ನಿರ ಅಂದ ಅಂಚ ಬನ್ನಿರ ಒಂದ್ ಮಂಡ ಅಪ್ಪಗ ದೇವೇರ್ ಮಲ್ಲಾಕ್ಲೆ ಮಾತ್ರೇನಾ ಈ ತೂತಾರೆ ಭೂಮಿಯ ಸೃಷ್ಟಿ ಪೂರ ದೇವೇರಿಡಿದ ಆತನೆ ಗೊತ್ತಾ ನಿಂಗೆ? ಎಂಚಿನ ಸೃಷ್ಟಿ ಬೇರೆ ಈರರ ಕುಲ್ಲುಲೆ ಸೃಷ್ಟಿ ಲಜ್ಜಿ ದಾಳಜ್ಜಿ ಪೊಕ್ಕಡೆಲ್ಲ ನಿಜ? ಸೃಷ್ಟಿಗೆ ಈ ಭೂಮಿದ ಸೃಷ್ಟಿ ಆತನೇ ಅನ್ಪೇರು ಅಂದ ಸುಳ್ಳ ನಂಗೆ ಗೊತ್ತುಂಡ ದೇವೇರ್ ಬನ್ಪಣ ಇತ್ತುಂಡ ಯಾನಿ ಈತನ ಅರಕಾರೊಂದುಲ್ಲೆ ಹಾ. ಎಣ್ಣೆದ್ರು ಹೊರ ಬಾರ್ದು ಬೈದ್ವಾಡು ಅಂಚ ಹೊರ ಬಾ. ತಿಕ್ಕು ಬೇರೆ ಮಾರೆ ತಿಕ್ಕೊಡತ್ತ ಉಂಡತ್ತ ಇತ್ತಂಡ ತಿಕ್ಕೊಡ್ಚ ಹಾ ತಿಕ್ಕೊಡ್ಚ ಅಂಚ ಬೊಕ್ಕ ಬೊಕ್ಕಡಿ ಬೊಕ್ಕ ಕಾಲುಯಿ ಅಂದ ಮಾತೊಂದು ಮಾತೆರ ಮಲ್ತು ಬಾಡ್ದಿನಿ ಹ್ಮ್ ಆ ನಿಂದು ಒಂಜಿ ಕಾಸು ಮಲ್ಪೇರ ಮಾತ ಮಲ್ತು ಬಾಡುದಿನಿ ಅದ. They ಬೇರೆ ಉಂಡು ಅವು ಉಂಡು ಉಂದು ಉಂಡು ಏನೊಂದು ಬೇಜಾರು ಅನ್ಪುಂಡೆ ನಿಜವಾದ ಅಂದಪ್ಪ ಎಣ್ಣ ಎಣ್ಣ ಅಂದೆ ನೃತ್ಯ ಈಯೋಡಂಚ ಕುಜಾಲ್ ಬತ್ತನೆ ಹಾ. ಕರಿನೋಡು ಸೊಟ್ಟಲ ಮಂಡೇಡು ಕುಜಾಲ್ ಇದ್ದೀಯನ್ನ ಮಂಡೆ ಹೆಚ್ಚಾಡು ಮಂಡೆ ಚೊಡತ್ತಿ ವಾರೋಡು ಮೂಜಿ ದೇವಸ್ಥಾನ ಬೋದು ಕುಜಾಲ್ ಗೊರೊಂದಿತ್ತೆ ಹಾ ಅಂಚ ನಮ್ಮ ಕುರಿಯರ್ದ ಅದೊಂಡು ಆತಿ ಆ ಇನ್ನು ಕುರ್ಪುಂಡು ಬರಕ್ಕೆ ಏನ್ ಎಡ್ಡೆ ಓಡು ಎಡ್ಡೆ ಓಡು ಎಡ್ಡೆ ಅಪ್ಪ, ಓಡು ಎಡ್ಡೆ ದೇವಸ್ಥಾನ ಕೋಪ ಈ ದೇವಸ್ಥಾನ ಪೋಂದಿತ್ತೆ ಹಾ. ಕರಿನಾರು ಕೌಂತಾಯ ಹಾ ಹಾ ಏತ ದೇವಸ್ಥಾನದ ಬೋಪನೆ ಬೇರೆ ಆತಾ. ಬುಕ್ಕ ತಾರೈ ಏತಾವು ಯಾನ್ ದೇವಸ್ಥಾನ ಕೊಣದ ಹಾಕನ ಬಜ್ಜೆ ಏತಾವು ಬಜ್ಜೆ ಹಾಕ್ಯಾರ ನೋಡಪ್ಪನ. ಹಾಕ್ಯಾರತ್ತಿ ಬಜ್ಜೆ ಅಲ್ಪ ಕೊಣಪುನು ಬಚ್ಚಿರ ಬಜ್ಜೆ ಅಂಚ. ದೇಬೇರೆ ದಿಯರೆ ಅಂದ. ಬುಕ್ಕ ಬಜ್ಜೆ ಹಾಕ್ಯಾರ ಬಜ್ಜೆ ಅತ್ತಲ್ಲ, ತಿರ್ಗದ ಬಜ್ಜೆ ಇವತ್ತು ದೇವಸ್ಥಾನಕ್ಕೆ ಹಾಕ್ಯಾರ ಗಣಪನ ಬಡಿದ್ದೆ ಇಲ್ಲ ಅಲ್ಲ. ಕೊಣಪುನು ಆಂಡ ಆ, ದಾಯ್ತ ಪ್ರಯೋಜನ ಹಾ. ದಾಲ ಪ್ರಯೋಜನ ಅದ್ದಿ ಆತ. ಆ ಪೋಪುನು ಅಲ್ಪ ಕೈ ಮುಗಿಪುನು ಅಂತ ಗಂಧ ಆಡ್ನು ಚಾತ್ರೋಡು ಒಂದು ಬರ್ಪುನು ಹಾ. ಬೇತೆ ಎಂಕ್ ದಾಲ ಪ್ರಯೋಜನ ಆತಜ್ಜಿ ಹಾ. ಇನಿ ಐಕತ್ತೆ ಯಾನ್ ಕರಿ ಯಾನ್ ಲೆಕ್ಕಾಡಿ ಮುರಂಡುಕ ಲೆಕ್ಕಾಡಿ ಆಯ್ತಾ. ಒಟ್ಟುಗೆ ಯಾನ್ ದೇವಸ್ಥಾನ ಪೋದು ಮಾತ ಪರಕ್ಕೆ ಬಣ್ಣ ದುಡ್ಡು ಮಾತ ಲೆಕ್ಕ ಅಂತ ಉಂಟತಿ ಹಾ. 1780 790 ಆತದೆ ಅಂದ. ಬರೆದಿತ್ತೆ ಎಂಕ್ ಇನ್ನಿತ್ತನ್ ಬೆಚ್ಚೋಡ್ ಬೈದಿನಿ ಹಾ. ಬೆಚ್ಚೋಡ್ ಬೈದಿನಿ ನಾನ ದೇವರನ್ ಮಾತ ನಂಬೇರತಿ ಹಾ. ದೇವೇರ್ ಪನ್ಪುನ ಒಂಜಿ ಇತ್ತಿನ ಎಣ್ಣೆ ಎದುರು ಬರೋಡು ಎಂಕ್ ಬರ್ತದೆ ಎನ್ನ ಸಾವಿರ ತವರ್ ಮನುದನು ಮರ್ಯಾದೆ ಹಿಡ್ದು ಇದು ಪೋಡು ಹಾ. ಆತಿ ದೇವೇರಾ? ದೇವೇರಿ ಬೊಕ್ಕ ದೇವರೆಗ್ ಪರಕೆ ಆಡ್ದಿನ ಏನ್ ಬೊಕ್ಕ ಎನ್ನ ಅಮ್ಮ ವಾಡ್ದಿನ ಹಾ. ಹಾ ಅಂದಾತ ಹಾ. ದೇವೇರ್ ಕೊರೋಡು ಕೊರೋಡು ದೇವೇರ್ ಬತ್ತು ಜಿನ ಬತ್ತು ಜಿನ ದೇವೇರ್ ಇದ್ದೀನಿ ದೇವೇರ್ ಒಂದ್ ಬಾರಿ ಮಲ್ಲ ಕುಂಬುಡ ದೇವೇರ್ ಉಂಡ ಇತ್ತಿನ ಬರಡತ್ತ ಬುಕ್ಕ ಬೊಕ್ಕಡೆಲ್ಲ ಕಾಲುವೆ ಮುಕ್ಳು ಮಗನ. ನಿತ್ಯ ನಿರ್ಮಲ ಸ್ವಚ್ಛ ಬೊಳ್ಪುದ ಒತ್ತು ಪರಡಿದಿ ಮಡಿತರಾಗಡ ಆಯ ಆಯ ಆ ನಿತ್ಯ ನಿರ್ಮಲ ಸ್ವಚ್ಛ ಬೊಳ್ಪುದ ಒತ್ತು ಪರಡಿದಿಯೇ ಮಾಡಿತರಾಗಿಡ ಮಿತ್ತಲೋ ಕೊಡು ಬೆರೆಪಿ ಸತ್ಯುನಿ ಆ ಮಿತ್ತಲೋ ಕೊಡು ಮೆರೆಪಿ ಸತ್ಯೋನಿ ಬತ್ತಿನದಗಯ ದೇವ ಬಲ್ದ ನಮ್ಮ ಸ್ವಾಮಿ ಬಲ್ದ ದೇವ ಬಲ್ದ ನಮ್ಮ ಸ್ವಾಮಿ ಬಲ್ದ ದೇವರ ದೇವ ಶಿಖಾಮಣಿ ಬಲ್ದನೋ ದೇವ ಬಲ್ದ ನಮ್ಮ ಸ್ವಾಮಿ ಬಲ್ದ ಆ ಮಂದರು ತರಬಲ್ದ ಮಾಮನುಗರ ಬಲ್ದ ಮಂದರು ತರಬಲ್ದ ಮಾಮನುಗರ ಬಲ್ದ ಮಂದರು ಧರಬಲ್ದ ಮಾಮನುಗರ ಬಲ್ದ ವೃಂದಾವನಪತಿ ಗೋವಿಂದ ಬಲ್ದನೋ ದೇವ ಬಲ್ದ ನಮ್ಮ ಸ್ವಾಮಿ ಬಲ್ದ ದೇವ ಬಲ್ದ ನಮ್ಮ ಸ್ವಾಮಿ ಬಲ್ದ ದೇವ ಬಲ್ದ ಸ್ವಾಮಿ ಬಲ್ದ ದೇವ ಬಲ್ದ ದೇವಾ ಆ ಉಂಡತಿ ಒಂಜಿ ದೇವೇರ್ ಪನ್ಪುನ ಅವುಲ ಒಂಜಿ ಒಂತೆ ಮಾನಸಿಕ ಆನಂದತೆ ದೇವೇರ್ನ ಪನ್ಪುನಲ ಒಂಜತೆ ಅಂಚತೆ ದೇವೇರ್ನ ಪನ್ಪುನ ಒಂಜಿ ವಿಷಯ ಅಲ್ಲ ದಾಯ ಗೊತ್ತು ನಾವು ನಮ್ಮ ಏತು ಬೊರ್ಚಿನಂಡಲ ಬೊಕ್ಕೊಂಜಿ ಆ ಒಂಜಿ ಅಯ್ಯೋ ಭಜನೆ ಕೆನ್ನ ಒಂದು ಪಕ್ಕ ನಲಿಪು ಕಂದೆ ಆಪುಂಡು. ಮನಸ್ಸಿಗೆ ಸಂಬಂಧ. ಆ, ಅಂಚ ಅತ್ತಿ ಹೆಂಗೆ ತೂನಕ ದೇವೇರ್ ದೇವರ ಅನ್ನತಿಲಿ ಇಂದೆಕ್ಕ ಅಟ್ಟೆಮಿ ಚೌತಿ ಮೊಸರುಡಿಕೆ ದಾಲದ್ದಿ ಪತ್ತನಜದ ಮನದಾನಿಲ್ಲ ದೆಕ್ಕುಂಡೆ ಸೊಂಡು ದುಂಬು ಮತ್ತೆ ಎಂಚ ಅಂಡ ಪತ್ತನಜ ಕರಿ ನೋಡ್ದು ಕದ್ದಿಗೆ ಬುಕ್ಕ ನಾಗರಂಚಮಿ ಕರಿ ಹೊಡುಗೆ ಒಂದು ಪತ್ತನಜದ ಮನದಾನಿ ಬೇನ ಆಟ ಉಂಟು ಎರಡು ಬಾತೇನೆ ಎಂಕ್ಲಿಗೆ ತೋಜಿ ಆಯ್ತಾ ತೋಜಿಜಿ ಬೊಕ್ಕಡೆಲ್ಲ ಮುಕ್ಳ ಆರು ಲಲಿತ ಅಲತಾರೊಂಜಿ ಧರ್ಮ ಬರ್ಪೇರಿ ಮುನ್ನೂದು వంಡನ ಕಡೆಕ್ ನೂದು వంಡನ ಆವು ಮಾರೆ ಹೊರ ಕೊಂಡು ಅನ್ಪೇರಿ ಬೇತೆ ಇಡೀ ಒಂದು ಮೈಸೂರದ ಸುಬ್ರಹ್ಮಣ್ಯರ ಅಂಗಡಿ ಮಾತ್ರ ನೆನ ದಿಕ್ಕಲೆ ಕಾಂತಪ್ಪ ಕಾಂತಪ್ಪ ಹಾ. ಕಾಂತಪ್ಪ ಏತು ಬುಡ್ದು ಬೋಂಡು ಸ್ವಾಮಿನಿ ಏತು ಬುಡ್ದು ಏತಕ್ಕೆ ದೆತ್ತೇರು ಅವು ಏತು ಸಾವಿರದ ಯಾನು ಏರಿಂದು ಗೊತ್ತಾಯ್ಜ ಬಾಲೆ. ಈ ರೆಂಡ ಕುಸಾರು ಬಾತೆರ್ರೆ ಬಳ್ಳಿ ಬೇರೆ. ಯಾನೇ ಮೂಜಿ ಲೋಕದ ಶಕ್ತಿ, ಮೂಜಿ ಲೋಕದ ಭಕ್ತಿ, ಮೂಜಿ ಲೋಕದ ಮುಕ್ತಿ ಆಯನಂಚಿತ್ತನ ದೇವೇರು. ಈರರ ಮನೆ ಪಂದಗುಳ್ಳೆ ಮಾರೆ ದೇವೇರನ ಸುದ್ದಿ ಎತ್ತನಂಕ ಬೆಚ್ಚಾಪುಂಡು ಏಸದಾರೆ. ಆ ಏನ್ ಬೊಕ್ಕ ನರಮನೆ ಪೆದಂಬಾತೆರ್ ಏಸದಾರಿ ಏರಿಯಾ ದೇವೇರಿಯಾ ದೇವೇರ್ ಬೊಕ್ಕ ಏಸಾಂಗ್ ಬತ್ತದ ಎಕ್ಕಡದ ಕಾ ಪೊಡಿನರೋ ದಕ್ಕಲೆ ಎದ್ದಿನ ಒಯ್ಪುಲಿ ಎಕ್ಕಡ ಬತ್ತೊಂದು ಎರಿಂಚ ಪೊಡಿ ಹತ್ತು ಮಾರೆ. ಒಂದು ಕೆಲವು ಜನ ಕವ್ವು ಅಭ್ಯಾಸ ಇಂಥದ್ದು ಎತ್ತದ ಪೊಡಿನ ಬತ್ತೊಂದು ಆಯನ ಪಾತೆರ್ದು ಮತ್ತ ಮುಗಿನೇಟಲ್ಲ ಪೊಡಿಗ ಇಟ್ಟಿ ಒಂದು ಪೊಡಿ ಹತ್ಯ ಮುದ್ರೆ ಮಾರೆ. ಮುದ್ರೆ ಮುದ್ರೆ ಭೂತ ಮಲ್ಪುನಗ ಮಲ್ಪುವ. ಅಯ್ಯೋ. ದೇವೇರ್ನಕಲ್ನ ಕೆಲವು ಮುದ್ರೆಲು ಕೆಲವು ಚರಿಯಲು ಬರೋಲ್ಲ. ಅಂದು ಇಂಚ ಇಂಚ ಕಾಂತಪ್ಪ ದಾನೆಪ್ಪ ಈ ಈತನಟ್ಟ ನಂಬೊಂದು ವಾ ದೇವೇರನ್ನು ನಂಬುದ ಅನ್ನ ಮುಖ್ಯ ಅತ್ತು ನಂಬಿನಂಚಿತ್ತನ ದೇವೇರಿ ಯಾನು ಯಾನ್ ಬಂಡ ದೇವೇರಿ ಆ ದೇವೇರಿ ಈ ದೇವರಿಂದ ನಂಬುದಿಜ ವಿಷಯ ಅಂಚಿನ ಬಂಡ ಯಾನ್ ಒಟ್ಟುಗು ದೇವೇರಿ ಅಂತ ಕೈ ಮುಗಿಪುನೆ ಅಂಚ ಎಂಗ್ಲಂಜಿ ಕ್ರಮ ಉಂಡು ಬೊಕ್ಕ ದೇವಸ್ಥಾನ ಪ್ರತಿ ದೇವಸ್ಥಾನಗಳು ಓಪೆ ಇಂದ ಯಾನು ದೇವೇರ ಅತ್ತು ಇಂದ ಬಂಡ ನಿಕ್ಕ ನಂಬಿಕೆ ಬರ್ಪುಜಿ ನಿಕ್ಕೊಂಜಿ ಪ್ರಪಂಚಡೊಂಜಿ ಎಲ್ಲಿಯ ವಿಷಯ ಬನ್ಪೆ ಮಾತೆನ ನಾಡ್ದು ಬತ್ತಾರ ಅಂಡು ಅಂದು ಪುಟ್ಟುನೆಲ್ಲ ಸೈಪುನೆಲ್ಲ ನಾಡ್ದು ಬತ್ತಾರ ಆತನ ಆಪುಜಿ ಆಪುಜಿ ಆಪುಜಿ. ದಾಯ ಆಪುಜಿ ದಯಾಪುಜಿ ಐಕ್ ದೇವೇರೇ ಉಲ್ಲೇರು ಪನ್ಪುನಂಚಿತ್ತನ ಕಾರಣ. ಆ ಉಯ್ಸೆ ಆ ಉಯ್ಸೆ ಅಂದು ಬುಕ್ ಎಂಕ ಪನ್ನೊಂದನಿಗೆ ಎಂಕಲ ತೋಜುನು ಮೇರೆ ಅಣ್ಣ ನಂಬುಜಿ ನಂಬ ಎದೆ ಆತ ಆತ ನೀರು ಬರ್ತದೆ. ಏನನ್ನು ಸರಿ ಇತ್ತುಲ್ಲಾಗೆ ದೈತ ನೆಲ ಮುಟ್ಟುದೇನಾ? ನೆಲ ಉಂಟು ಯಾನು ನೆಲ ಮೇಯ್ ಬೇಗಾರುನ ಮೇಯ್ ಬೇಗಾರು ಕೆತ್ತ ಬರ್ತುಡಲ್ಲಿ ಬೇಗಾರು ಜನ ಗೊತ್ತಾಗುದು. ಬೇಗಾರುಜಿ ಕಣ್ಣು ಮುಚ್ಚುವೇನಾ? ಕಣ್ಣು ಮುಚ್ಚು ಜಾರಿ ಜಪ್ಪು ನಗಲ ಎಂಕಲೆಗೆ ನಿದ್ರೆ ಇಜ್ಜಿ. ಓ ನಿಕ್ಲು ದೇವರ ನಕ್ಲಂಚ ಮಲಪುರೇಶದಿಲ್ ಇಜ್ಜಿ ಮಲಪುರೇಶಾದಿಲ್ ಬಣ್ಣ ಮೇಯ್ ಬೇಗಾರುಜಿ ಬೊಕ್ಕ ಕಲ್ಮಶಲ್ ಇಜ್ಜಿ ಕ್ಷಾಮ ಡಾಮರ ಇಜ್ಜಿ ಇಜ್ಜಿಲ್ಲ ಇಜ್ಜಿ ಓಲು ಅಲ್ಪ ಬಂಟೋಳದ ಕಲ್ಲಾಡ್ ಕೊಟ್ಟು ದಾಲತ್ತಿ ಸಾಮಾರುಳು ಜಲ್ಲಿಲ್ಲ ಕ್ಷಾಮ ಪಂಡ ಬರೆಗಾಲ ಡಾಮರ ಪಂಡ ರೋಗ ರುಜಿನ ಅವು ಅವುಲ ಇಜ್ಜಿ ಬಚ್ಚೆಲ್ ಇಜ್ಜಿ ಬಡವು ಇಜ್ಜಿ ನಿಗ್ರಹ ಅನುಗ್ರಹ ಶಕ್ತಿ ಉಂಡು ಆಕಾಶ ಗಮನ ಉಂಡು ವರಪ್ರದಾನ ಶಕ್ತಿ ಉಂಡು ಎಂಕುಲು ತಿನ್ಪುನತ್ ಹವಿರ್ ಭೋಜನ ಅಂಚವನ್ನ ನಿಕಲು ಭೂಲೋಕಡು ಬೆರೆ ನೆರ್ನ ಕುಲುಪುರ ಯಜನ ಯಾಗದಿಲ್ಲೇನು ಮಲ್ಪುಣ ತೂತನ ಆ ಐತ ಪುಗೆ ಮೂಸುನೆ ಮೂಸುನ ಅತ್ತ ಮಾರೆ ಆಗ್ರಾಣಿ ಸಾವನ ಅವು ಮೂಸುನ ಒಂಜೆ ಒಂಜೆವು ಹಾಗಾರೆ ಸೊನ್ನೆ ಮೂಚು ಮೂಸುನೆ ಆಗ್ರಾಣಿ ಸಾವನ ಮೂಸುನೆ ಆಂಡ್ ಮಾರೆ ನಿನ್ನ ಲೆಕ್ಕೊಡು ದೇವೇರ್ಲ ಒಂಜಿ ಮೂಸುನ ಆಂಡ್ ಇಪ್ಪ ಮೂಸುನೆ ಅವು ಮೂಸುನೆ ಅಂಡ ಎಂಕ್ಲ ಮೂಸುನೆ ಅಂತ ಆಗ್ರಾಣಿಸನೆ ಮಲ್ಲ ಶಬ್ದಡು ಅಪ್ಪ ಈರೆಂತ ದೇವೇರಿಂದ ನಂಬೋಡೆ ನಂಬೋಡತ್ತೆ ನಂಬೋಡೆ ಅಲ್ಲಿ ಒಂಜಿ ಗಿರಿಟದಿ ಒಂದು ಹತ್ತದಿ ಯಾನು ದೇವೇರ್ ನಂಡಿ ಯಾನು ಯಾನು ಗೊತ್ತುನೆ ಬಯ್ಯಾಡು ಪಿಲಿ ಆಪೆ ಏಳರೆ ಕರಿಯೋಡು ಅಲ್ಲ ಆ ಯಾನು ಪಿಲಿ ಆಪುಂಡ ಯಾನು ದೇವೇರ್ ಮಾರೆ ದೇವೇರ್ ನನ್ನ ನಂಬಡತ್ತಣ್ಣ ಬಗ್ಗೆ ಅಬ್ಬುದಿ ಬೇ ನಿನ್ನ ಒಂಜಿ ಸರ್ತಿ ಎರಡು ಸರ್ತಿ ಕುಸಾಲಿ ಎತ್ತು ಬರ್ತೋಗ್ಲೆ ಸಾವಿರ ಕುಸಾಲಿ ದೇವರ ಪೆಟ್ಟಿನ ಯೋಗ ಓಡಿ ದೇವೇರ್ ಆತು ರಂದದ ರಂದದ ಪಣೊಂದುಲ್ಲ ಆ ದೇವೇರ್ ಹತ್ತು ಅಂತು ಮಾರ್ಲಿ ಈತ ಬೊಕ್ಕ ಪಾಡೊಂದು ವತ್ತುಂದೆ ಮರ್ಲುಂಡುಂದ ದೇವೇರ್ ಒತ್ತೊಂಜಂಡ ಜಪ್ಪುದಿ ಬೇತೆ ಒತ್ತೊನು ದೇವೇರ್ ನಜ ದೇವೇರ್ ಎನ್ನ ಮಿತ್ತಿ ಎಂಕ ಆಜ ದಿವನ್ ರಾಪಣ ಮಾರೆ ದೇವೇರ್ ಈರ್ ದೇವೇರ್ ಈರ್ ದೇವೇರ್ ದೇವೇರ್ ಈರ್ಟ ಕೆಲ ಉಂಟೆ ದಾದಾ ಎಂಜಿನ ನಿನ್ನ ಒಂಜಿ ಸಾವಿರತ್ತ ಎನ್ಮನೋದು ಕೊರು ಒರ್ಮನೋದು ಕೊರು వంಡ ಏನಾದ್ರು ಒಂಜಾನು ಸಾವಿರ ತೋರ್ ಮಣಿ ಕೊಡ್ತೇನೆ ಈ ಭಕ್ತಿಡ್ ಬಾರ್ದನ ಕಾಣಿಕೆ ಮಾರೆ ಕಾಣಿಕೆ ಅಂದ್ರೆ ನಾನು ಇರೇ ಬಾರ್ದನ ತೀರ್ನ ಬುದಾಡ್ ಬಾರ್ದನ ಎನ್ನ ಬುದಾಡ್ ಬಾರ್ದನ ನಾನು ಐದು ಬಟ್ರಿ ಇಲ್ಲಾಡೆ ಕೇಂಜಾನ ಅವು ಎಂಕ ಗೊತ್ತು ಎಂಕಂದೆ ಬಟ್ರು ಕೊಣತೇರ ಸೆಟ್ರು ಕೊಣತೇರ ಎಂಡ ಕೇಳ್ರೆ ಅಲ್ಲಿ ಯಾನ ತೆಕ್ಕೆಂಡ್ ನಿಂತಿನಂಡು ಯಾನ ಭಕ್ತಿಡ್ ಬರಕ್ಕೆ ಬಾರ್ದೇನೆ ಜಾ ಈ ಪಾರ್ದನ ಪರಕ್ಕೆಗೆ ಸರಿಯಾದ ಅನ್ನಿಕ ಅನುಗ್ರಹ ಮಲ್ತದೆ ಅನುಗ್ರಹ ದಾಲತಿ ಎಂಕ ತಪಗ ಎನ್ನ ಈ ಕಷ್ಟ ಒಂಜಿ ದೇವೇರೆಗಳ ಮರ್ಯಾದೆ ಇಜ್ಜ ಮಾರ್ಯ ಪಂಡ ಎಂಕ ಪಾತ್ರ ನನಗೆ ಎಂಕ ಬೆಚ್ಚಾಪನೆ ವಾ ದೇವೇರಿ ನಿಕ್ಕ ಹೌದಾ ಆಯ ಮಾರೆ ಒವ್ವ ಅಲ್ಲ ಒಂಜಿ ದೇವೇರಿ ದೇವೇರಿ ಈ ವಾ ದೇವೇರಿ ನಂಬುದ ದೇವೇರಿ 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 ಪಂಡ ಮುಗ್ಗಿಡು ಕೆಂಪುದ ದೇವೇರೆ ಕೆಂಪುದ ದೇವೇರ ಅತ್ಯ ದೇವೇರೆ ಅಂದ ಬನ್ನಿ ಯಾವ ದೇವೇರೆ ಇಂದೇ ದೇವೇರೆ ಇತ್ತೆ ದಾದ ಗೊತ್ತುಂಡು ಯಾನ್ ಪರಕ್ಕೆ ಪಾಡ್ನೇನು ಈರ್ ಭಕ್ತಿಡು ಸ್ವೀಕಾರ ಮಲ್ತಾರೆ ಜಾ ಅವು ಮಲ್ದೆ ಮಲ್ತಾರ ಜಾ ಮಲ್ದೆ ಮಲ್ದಾರಜ್ಜ ಮಲ್ತದೆ ಮೂಜಿ ಸರ್ತಿ ಬಂಡಾರ ನಾನು ತಪ್ಪಿಯಾರಿದ್ದೆ ಇಜ್ಜಿ. ಇತ್ತ ಇರು ಯಾನ್ ಕೊರ್ ನೆನಪಾಗ್ತಿಡಿ ಸ್ವೀಕಾರ ಮಲ್ದಾರ ಆ. ಒತ್ತು ಒತ್ತುಂಡ ಕಿರೀಟ ಒತ್ತು ನತ್ತು ಮರೆ ಈ ಮುಗಿಪು ಜಾತಿ ಅಂಚನ ಏನು ಇರು ಒತ್ತು ನನ್ನ ಏರಿ ಒತ್ತು ನತ್ತು ಅವು ಸರಿ ಕುಲ್ಲ ಇನ್ಯ ಸರಿ ಗುಲ್ಲ ಅತ್ತಿದ್ದೇವೆ ಇತ್ತ ಈರು ಎಣ್ಣೆನ ಭಕ್ತಿ ಜೊತೊಂದು ಪುನಗ ಎಂಕ ಅನುಗ್ರಹ ಎಂಚಿನ ಮಲ್ತಾರೆ ನಿಕ್ಕ ಅನುಗ್ರಹ ಯಾನೇ ಪ್ರತ್ಯಕ್ಷ ಮಾರೆ ಐದು ಮಿತ್ತದ ಅನುಗ್ರಹ ಈರು ಭಕ್ತಿ ಈರೇನು ಯಾನ್ ಕೊಂಡು ಬುಕ್ಕರಿ ನಂಬುವೆರೆ ಕಲಿಯುಗಡು ದೇವರ ಏರೆಗಾಲ ತೋಜಿದ್ನುಂಡ ಇಜ್ಜಿ. ದೇವರ ಎಂಚಂದು ಕಲಿಯುಗದಕ್ಲೆಗ್ ಏರೆಗಾಲ ಗೊತ್ತುಂಡ ಇಜ್ಜಿ. ಮೂರ್ತಿ ಪೂಜೆ ಭಾವಚಿತ್ರ ಪೂಜೆ ಇಪ್ಪು ಅಂದ್. ಅಂಡ ದೇವೇರು ಎಂಚ ಉಲ್ಲೇರಿಂದ ಕೆಂಡ ಏರೆಗಾಲ ಗೊತ್ತುಂಡ ಇಜ್ಜಿ. ಯಜನ ಯಾಗಾದಿರೇಡು ಬರ್ಪುನ ಚಿತ್ರ ರೂಪನೇ ಸ್ಪಷ್ಟ ಅಂದ ನಂಬುದೇರು ಅಂದ್. ನಿಜವಾಯಿನ ದೇವೇರು ಎಂಚಂದು ಈ ತೂತ ಅಂದ್ ಪನ್ಪು ನಾವು ಏರಡಲ್ಲ ನಾಲ್ ಜಂಟ ಪಂಡಲ ನಂಬೈರು ದಯನ ಮರ್ಲೇ ಮನುವೇರು ನಿಕ್ ದಯನ ಒಂದು ಕಲಿಯುಗ ಅಂಚಿನಲ್ಪ ಯಾನ್ ತೋಜಿದ್ರು ಮಲ್ಲ ಅನುಗ್ರಹ ಆ ಬುಡಿ ಬುಡಿ ಬುಡ್ಲಿ ಬುಡಿಯೇ ಬುಡಿಯ ಬುಡಿಯ ಉಂಡ ಬುಡೋಡಿ ಆ ಬುಡಿ ಆ ವಿಷಯ ಬುಡಿ ಆಂಡ ಇತ್ತ ಯಾನ್ ಇರ್ರೆ ಕೆಣ್ಣಂಜಿನ ಉಂಡ ಈರಪ್ಪಾಗ ಈತ ಪಾಪದಕ್ಕಲು ಈ ನಮನೆ ಸಹಿತ ಒಂದು ಎನ್ನೆಲ್ಲ ಕತ್ತು ನಾವು ತಿಕ್ಕನ ಇತ್ತನಾಗ ಕೋಟಿಗಟ್ಟಲೆ ಉಂಡು ಇದ್ದನ್ನಾಗ ಮುಕ್ಕಾಲು ಇದ್ದಿ ಈರ್ನ ಈರ್ ಮಲ್ಪುಣ ಸರಿಯಾ ಈರ್ ಮಲ್ಲಕ್ಲೆಗೆ ದಯ ಕೊರ್ಪುಣ ಪಾಪದಕ್ಲೆ ಕೊರ್ಲಿ ಪಾಪದಕ್ಲೆ ಕೊರ್ಲಿ ಆಪಜಿ ನೀರ್ನ ಬೇಲೆ ಬುಡ್ಲಿ ಬೊಕ್ಕ ಯಾನುಳ್ಳೆ ಬೇಲೆ ಬುಡ್ಲಿ ಹಾ ಎಂಚಿನ ಬೇಲೆ ಬುಡ್ಲಿ ಯಾನೆಂಜಿನ ಸಂಬಳಗು ಬೆನ್ಪುರ್ನ ಸಂಬಳಗೊಂದು ತಾಪಜಿಂದ ದೇವರ ನಂಕ್ಲ ನಂಬುಡ್ದಾಯೇ ಕಾಂತಪ್ಪ ಈ ಏಪಲ ಒಂಜಿ ವಿಷಯ ಪನ್ಪ ಗೊತ್ತು ನನಗೆ ದಾಯ್ತಿ. ಎಂಜಿನ ಕರ್ಮಾನುಸಾರ ಬುದ್ಧಿನ ಎಂಜಿನ ಪಣೊಂದಿಪ್ಪು ಅಂತ ಆ, ಆ ಆ ಪಾತೆರದ ಲೆಕ್ಕನೆ ಕೆಲವು ಪೂರ ಆಯನ ಆಯನ ಕರ್ಮೋಡು ಬರ್ಪುನವು ಆ. ಕೆಲವು ಆಯ ಆಚರಣೆ ಮಲ್ಪುನೆಟ್ಟು ಬರ್ಪುನವು ಈ ಪಾಪ ಪುಣ್ಯ ಐಟ್ ಪುಣ್ಯ ಅಂದ ಪನ್ಪುನವು ಆಯ ಆಚರಿಸಾವನೆಟ್ಟು ಬರ್ಪುನ ಎಂಟ ಸಬೂಬು ಪಾತ್ರೆ ಬಲ್ಲಿ ದೇವರೇ ಗೊತ್ತಾನತೆ ಈರ್ ಬೈದಾರೆ ಎನ್ನ ಇತ್ತ ಅವು ಯಾನ್ ಈರನ್ನ ಭಜನೆ ಅಲ್ತ್ರಿ ಕಿರಣ್ಣ ಆಯ್ತಾರೆ ಬೈದಾರೆ ಮತ್ತೆ? ಅಂದ ಯಾನ್ ಪನ್ಪುನು ಒಂಜ ಈರ್ ಈ ಲೋಕದ ಸಮಸ್ಯೆಯನ್ನು ಸರಿ ಮಲ್ಪಲಿ ಅತ್ತನ ಎನ್ನರದ ಆಪುಜಿಂದ ಬರಿ ಕುಂತಲಿ ಆಂಡತ್ತ ಲೋಕದ ಸಮಸ್ಯೆ ಈರ ಆಪುಂಡ ದೆಂಡ ಇರಿಂದ ಬತಿರುಚಿ ಒಂಜ ಆಪುಂಡ ಸರಿ ಮಲ್ಪಲಿ ಆಪುಜ ಪುಟ್ಲೆ ಪುಟ್ಲೆ ಬುಕ್ಕೋರಿ ಅಲ್ಲ ಮಲ್ಪಡತ್ತ ನಿಕ್ ಲೋಕದ ಮಂಡೆ ವೆಚ್ಚ ದಾಯ ಮಾರ ಲೋಕದ ಮಂಡೆ ಯಾನ್ ಎಂಕ್ ಎನ್ನಟ ಮಂಡೆ ಚೋಡ್ ಮನ್ಪುನೇನೆ ಎಂಕ್ ತಾವಡ ನಕ್ಲಲ್ಲ ಕೊರಗತ್ತ ನಿಕ್ ನಿಕ್ ಪನಿಯರ ಬಾರಿ ಸುಲಭ ಮಾರ ದೇವರಿಗೆ ಏತ್ ಬಂಗೊಂಡು ನಿಕ್ಕು ಗೊತ್ತುಂಡ ಎಂಕ್ ಈ ನಿಕ್ಲೆಗ್ ಎಂಚಿನ ಬಂಗ ಸ್ವಾಮಿ ಎಂಚಿನ ಬಂಗ ಎಂಚಿನ ಬಂಗ ದಾಯ್ತ ಬಂಗ ನಿಕ್ ಯಾನು ಒರಿ ದೇವೇರು ಎಂಕಂಚತ್ತು ಬೊಕ್ಕ? ಎಂಕ್ ಈ ಪ್ರಪಂಚ ಇಪ್ಪುನಕುಲು ಮಾತೆರ್ಲ ಜೋಕುಲು ಮಾತೆರ್ನ ಬಂಗೋಗುಲ ಯಾನೆ ಜನ ಎನ್ನ ಬಂಗೋಗು ಏರ್ ಜನ ಇದು ಪಣ್ಣಗದಲ್ಲ ನೆನಪುಡು ತುಂಬ ಒಂದು ಬಲಿ ಬರಿ ಈರಗ ದಾಯ್ತ ಬಂಗಣ್ಣ ಆತ್ಮಲ್ಲ ಬಂಗ ಇಂಚಿನ. ಬೊರ್ಚಿ ಬೊರ್ಚಿ ಆ ವಿಷಯನೇ ಬೊರ್ಚಿ, ಬೊರ್ಚಿ. ಇತ ನಿಕ್ಕ ಯಾನ ಪಂಡು ನನ್ನ ನಿಕ್ಕ ಅರ್ಥ ಮಲ್ತೊನ್ನಾತು ಯೋಗ ಯೋಗ್ಯತೆ ರಡ್ಡು ಲಜ್ಜಿ ಯಾನ ನಿಕ್ಕ ಅರ್ಥ ಮಲ್ತು ತೊಯ್ಪಾಬೆ ಒಂಜಿ ದಿನದ ಮಟ್ಟಿಗೆ ಎನ್ನ ಬೇಲೆನು ಈ ಮಲ್ತು ಅಪಗ ತೂಕ ಈರ್ನ ಬೆಲೆ ಅಂಡ ಎನ್ನ ಬೇಲೆ ಅಂದ್ರೆ ದೇವೇರಿ ಅಲ್ಲ ಯಾನೆ ದೇವೇರಲ್ಲ ಎಂಚಿನ ಯೋಗ ಮಾರೆ ಆತ ವಾದೇವಿರಿ ನಾವು ಓ ವಾದೇವಿರಿ ಕಾಂತಪ್ಪ ದೇವೇರಿ ಕಾಂತಪ್ಪ ದೇವರು ಇತ್ತ ದೇವರ ಧ್ಯಾನ ಒಂಜಿ ದಿನ ಒಂಜಿ ದಿನ ಒಂಜಿ ಗಲಿಗೆಲ್ಲ ನಿನ್ನರ್ಧ ಸಾಧ್ಯ ಇಜ್ಜಿ ದಾಯ ಬಂಡ ಈ ಕಲಿಯುಗೋಟ ಅಯ್ಯೋ ದೇವರೇ ಕೆಲವು ದೇವರಿಗೆ ನೆರ್ಪಣ ಅವಸ್ಥೆ ತೂನಾಗ ಎಂಕೇ ಬೊಡ್ಚಿನ್ ತೋಜುನು ಮಲ್ಲಜ್ಜಿ ತೂಕ ಒಂಜಿ ದಿನಕ್ಕೂ ದೇವರ ಒಂಜಿ ದಿನಕ್ಕೂ ಈರು ಈರು ಎಂಕ್ ಈರ್ ಲೆಕ್ಕನೆ ಒಂಜಿ ಶಕ್ತಿ ಕೊಡ್ತಾರೆ ಅನುಗ್ರಹ ಮಲ್ತದೆ ಎನ್ನ ಎನ್ನಡ ಆ ಯೋಗ್ಯತೆ ಉಂಡು ಆ ಯೋಗ್ಯತೆ ಪೂರ ನಿಕ್ ಯಾನಿತ್ತ ಎಂಕ್ ಎಂಚಿನ ಅಲ್ಪರ ಯಾನ ದೇವರ ದೇವೇರು ಆವು ಆವು ಅಪ್ಪ. ತೂಕ ಈ ಲೋಕದ ಡೊಂಕುನು ಏತ ಸರಿ ಮಲ್ಪ ಅಂದ್ ಯಾವ ತೂಕ ಆವು ಆವು ನೀ ತೊಪ್ಪಿದ ದೇವರೆಡ್ಡೆದು ಜ್ವಾರ ತೊಪ್ಪಿದ ದೇವರು ತೊಪ್ಪಿದ ದೇವೇರಿಂಚೆ ಟೊಪ್ಪಿದೆಪ್ಪು ಐಲ್ನ ದೆಪ್ಪು ಅಂಗಿಲ್ಲ ದೇವೇರನ್ಪರು ಕುಂಟುಮಾಪ ಬಾರು ಓ ಮರ್ಲ ದೇವೇರ್ನ ಮನ್ನಾಗ ಆ ಕುಂಟು ಆಪಡ ದೆಪ್ಪು ಕುಂಟು ಜಂಡಿ ದೇವೇರ ಮಾರೆ ಮುಂಡುದ ದೇವಿ అవుల దెప్పు ದೆಪ್ಪ್ಯಾ ಯಬ್ಬ ಇಂದು ಎಂಚಿನ ಎಡ್ಡೆದು ಜ್ವಾರ ಉಂಟು ಭಕ್ತಿಡ್ ಏನನ್ನು ನೆನೆತೊಂದು ಒಂಜಿ ಗಲಿಗೆ ಕಣ್ಣು ಮುಚ್ಚಿಗೆ ದೇವ ಬಲ್ದ ನಮ್ಮ ಸ್ವಾಮಿ ಬಲ್ದ ದೇವ ಬಲ್ದ ನಮ್ಮ ಸ್ವಾಮಿ ಬಲ್ದ ದೇವರ ದೇವ ಕಾಮಣಿ ಬಲ್ದನೋ ದೇವ ಬಲ್ದ ನಮ್ಮ ಸ್ವಾಮಿ ಬಲ್ದ ಆ ಆ ಯಾರು ಚೂರು ರಾಜಕೀಯ ಮಲ್ತಾರ ಅಂದತೆ ದಯೆ ಇರ್ಲಕ್ಕನೆ ಇಂಕ ಮಲ್ಲ ಮಲ್ಲ ದಾಲ ಜಿಂದು ಮತ್ತ ಕೈ ಕಾಲಿ ಕಾಲಿ ತೋಜುಂಡು ಈ ಒಂಜಿ ದಿನತ್ತ ದೇವರಿಗೆ ಆತಿ ಯಾವ ಮಾರೆ ಇದಲ್ಲ ಶಾಶ್ವತ ದೇವರ ಅಪ್ಪನ ಅತ್ತತ್ತ ಕಂಡ ಭುಜಗಿರಿಟ ದೀರ್ಘ ಭುಜಗಿರಿಟ ಭುಜಗಿರಿಟ ಉಣ್ಣೊಂದು ಮಂಡ ಯಾನ್ ಏಪಲ ದೇವರೇ ಒಂದು ಒಂಜಿ ಗೈಟ್ ಭುಜಗಿರಿಟ ಅವು ಬೇತ ಮಾರೆ ನಿಕ್ ನಿನ್ನ ದೇವೇರು ಮಲ್ತನ್ನೆ ಬಂಗ ಮಾರೆ ಮುಖ ಸಾವಿರ ಪ್ರಶ್ನೆಗೇನುವ ಇತ್ತೆ ದೇವೇರು ಬಂಡಿ ಒಕ್ಕ ನಾನು ದುಂಬುದ ಲೆಕ್ಕತ್ತು ಈ ಒಂಚೂರು ಗಂಭೀರವಾದಿಪ್ಪು ಮೆಲ್ಲ ಮಾರೆ ಓಟೆಗಿ ಇತ್ತವ ಆತ ಹೆಚ್ಚಾಂಡವು ಆತ ಬಡ್ಚಿ ಚೂರು ತಿರ್ತವಲ್ಲ ಚೂರು ಯಾವ ಈತ ಆತ ಬಗ್ಗೊಡ್ಚ ಈ ಎಂಚಿನ ಮಾರ ದೇವೇರ ಈ ಎಂಚಿನ ಎಂಕ ఒక ಪಿಸಿರು ಬತ್ತನ ಗೆಬ್ಬುಗ ಹಾಕದು ದೇವೇರು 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 ಸರಿ ಪೋಡು ಸರಿ ಯಾನು ನಿಕ್ ಪ್ರಪಂಚದ ಕೆಲವು ವಿಷಯಗಳನ್ನು ತೊಜಿಪಾಬೆ ಐನಿ ಸರಿಯಾದ ತೂಲ ಇತ್ತ ಎನ್ನ ಬದಲ್ಗೆ ಇನಿ ಈ ದೇವರತ್ತ ನಿನ್ನ ಮನಸ್ಸಿಡ ಆ ಸಮಸ್ಯೆಲೆಗೆ ಎಂಚ ಉತ್ತರ ತಿಕ್ಕೊಂಡು ತೂಪ ದೇವರೇ ದಾನೆ? ಎಂಕಲ ದಾಳ ಮಲ್ತುರು ಈರೆಗೆ ಎಂಕಲ್ನ ವಿಷಯ ಗೊತ್ತುಜ್ಜಿ ಈರ್ ಎಂಕ್ ದೇವೇರ್ ಮಲ್ತದಾತನತ್ತ ಅಂದು. ನಾನ ಎಲ್ಲ ಬೊಲ್ಪುದಲ ಯಾನ್ ಎಂಚಿನ ಅಲ್ಪಂದು ಈರ್ ತೂಲಿ ಆ ತೂಕ ಯಾನ್ಲ ಉಲ್ಲೆ ಅತ್ತ. ಬಲ ಬಲ. ಕಾಂತಪ್ಪ ದೇವರೇ ನಂದೇವರೇ ನಮ್ಮ ತಿರುಗು ಒಂದು ಬತ್ತ ಅಂದು ಎಂಚಾಪುಂಡು ಏ ಭಾರಿ ಖುಷಿ ಆಪುಂಡಿ ಆ? ವಾಡಿಗೆ ಇಬಂಡು ಇಲ್ಲ ಕಾಪುಂಡು ಒಂಜಿ ಚೂರು ಕಲ್ಲು ಮುಳ್ಳು ದಡ್ಕ ಬುಡ್ಕು ದಾಲದ್ಯ ದಡ್ಕ ಬುಡ್ಕ ಬಾರ ಒಂದು ಕಲ್ಲು ಹುಟ್ಟಿ ಮೂಲೆ ಪೋಪುನತ್ತ ದೇವೇರ್ ನೊಟ್ಟುಗು ಪೋಪುನ ನಿಕ್ಲಿಗೆ ಭಾರಿ ಇಟ್ಟೆದ ಆ. ಖುಷಿ ಅದ ಐಕೆ ಪನ್ಪುನ ದೇವೇರು ಪಂಡ ಐಕ ಬೇತೇನೆ ಐನ ನಮ್ಮ ಆಲೋಚನೆ ಮಲ್ಪ ನಿಕ್ಲಿ ಈತ ಆರಾಮ ಮಾಡುತ್ತದಲ್ಲ ನಿಕ್ಲಿ ಮಲ್ಪಡೈನ ಬೇಲೆ ನಂಜಿ ಪುರ್ಲುಡ್ ಮಲ್ಪೇರ ಅಪ್ಪ ಆರಾಮ ಅನುಗ್ರಹ ಮತ ಆರಾಮ ಅಂದು ದಾದೊಂಡು ಆರಾಮ ಎಲ್ಲ ಈತ ನಟಲ ಎಂಕದಾಲ ಗೊತ್ತಾಯ್ತು ಎಲ್ಲ ಬೊಲ್ಪುಟ್ಟಲ ಇಂಚನೆ ಖುಷಿ ಏನ ಅಂದು ನನ್ನ ಇಪ್ಪುನ ನನ್ನ ನನ್ನ ಉಂಡ ಇಂದ ಇಡಲ ಓ ಅಲ್ಪ ಭೂಲೋಕದಂಚಿಗೋರ ದೃಷ್ಟಿಪಾಡು ಬೇ ಇಂದಾ ಇಂದಾ. ನೆನೆತು ಉಡಲಿಡ ನಿತ್ಯ ಸಿರಿ ಭಾಗ್ಯ ಕೊರಡುದು ನೆನೆತು ಉಡಲಿಡ ನಿತ್ಯ ಸಿರಿ ಭಾಗ್ಯ ಕೊರುದೆಲ್ಗೆ ಕನಪೂರ ನಡಪಾದು ಕೊರುಲ ದೇವರೇ ದೇವರೇ ಇರ್ಡ ಭಕ್ತಿಡು ಕೇಣ್ಣು ಇನಿಮುಟ್ಟ ಕೇಣ್ಣಿನ ಪೂರ ಕೊಡ್ತಾರೆ ಮೂಜಿ ನಾಲ್ ಗಡಂಗು ಮಲ್ತದೆ ಬೋಡೈನಾತ ಕಾಸು ಮಲ್ತದೆ ಆಂಡ ಇತ್ತೆ ದಣ್ಣ ಕುಡದಣ್ಣ ಮಲ್ಪೊಡು ಕುಡಬೋಡು ಒಂದುಂಡು ನನ ಒಂಜಿ ರಡ್ಡು ಮೂಜಿ ಗಡಂಗು ಮಲ್ಪುಲೆಕ್ಕ ಒಂತೆ ಆಸಕ್ತಿನ ಕೊರ್ಲಿ ಒಂತೆ ಆಸಕ್ತಿನ ಕೊರ್ಲಿ ಐತ ಒಟ್ಟಿಗೆ ಸಂಪಾದನೆನು ಕೊರ್ಲಿ ಇತ್ತೊಟ್ಟಿಗೆ ಈತ ಪುದರ್ ಮಲ್ತದ ಈತ ಕಾಸುದ ಯಾತೆ ಅಂದ್ ಪಣ್ಣಗನೆ ಎನ್ನ ಗ್ರಹಚಾರ ಗುತುಲೆ ಎನ್ನ ಮಗೆ ಒಂಜಿ ಗಲಾಟೆ ಮಲ್ತದು ಅವಳಿ ಎರ್ನನ ಒಂಜಿ ಕೈ ಪೊಲ್ತದೆಗೆ ಅವು ಇತ್ತೆ ನ್ಯಾಯಾಲಯಕ್ಕೆ ಪೋತುಂಡು ಅಲ್ಪ ಒಂಜಿ ಸಾಕ್ಷಿ ಇಜ್ಜಂದೆ ಆ ಪ್ರಕರಣ ಒಂಜಿ ಆಡೆಗೆ ಕೈ ಬುಡ್ದು ಎನ್ನ ಮಗೆ ಒಂಜಿ ನಿರಪರಾಧಿ ಅದು ಬರ್ಪುಲೆಕ್ಕ ಈರೇ ಕಾತೊಂದು ಬರೋಡು ಈರೇ ಅನುಗ್ರಹ ಮಲ್ತು ಕೊರಡು ದೇವರೇ ತುಯ್ಯಾಣ ಆ ಎಂಜಿನ ನಟ್ಟೊಂಡೆಂದು ಗೊತ್ತಾಂಡ ಅಂದಪ್ಪ ಆ ಜನರು ಪಾಪ ದಾಲದ್ದಿಗೆ ಒಂಚ ಗಡಂಗೆ ಹೆಚ್ಚ ಮಲ್ಪೊಡ್ಗೆ ಒಂಚ ಮಗ್ಗಕ್ಕೆ ಏರಿಗ ಏರ್ನನ ಕೈ ಪೊಲ್ತದ ಮಗೆ ನ್ಯಾಯಾಲಯಕ್ಕೆ ಬೋತೆಗೆ ಆಯ್ಗ ದಾಲ ತೊಂದರೆ ಒಂದ್ ಲೆಕ್ಕ ಕಾಪುಡು ದೇವೇರ್ಡ ನಟ್ಟೊನ್ನತ ಅಂದ್. ತಥಾಸ್ತು ಯಾತ ಬೇಗಲ್ಲ ಅಂದ ಮಾರ್ರೆ. ಆಂಡ್ ಬುಕ್ಕ ಐಕ ಕಾಪಿಯರಣ್ಣ ನಿಕ್ಲ ಕಾತದೆ ಐತೆ ಸಮಯ ಎಂಚಾಯ್ನೆ ಇತ ನಿನ್ನಾತಿಗೆ ತೀರ್ಮಾನ ಕೊರ್ದುಲ ಅವ್ರನ್ನೇನೆ ಮುಗ್ಗೀಜಿ ನಾ ಈ ಮೇಟ್ ತುಲ ಇಂದಾ ಎನ್ನಾರು ಗಮಲಾಪಿ ಚಟ ದೂರ ಮಲ್ತದೊರ ಎನ್ನಾರು ಗಮಲಾಪಿ ಚಟ ದೂರ ಮಲ್ತದು ಕಳ್ಳಾದ ಬಾಳುವೆಗೆ ಬರಡು ದೇವರೇ ಕಾಪುಲ ಎನ್ನ ಜೀವನಡು ದಾಯಗಿಂಚಿನ ಗೊಬ್ಬುಡು ಗೊಬ್ಬೊಂದುಲ್ಲರು ದೇವರೇ ಸಂತೋಷಡು ಜೀವನ ಮಲ್ಪಡುವ ಉದ್ದೇಶ ಎಂಕಿತ್ತನು ಆಸಲ ಎಂಕಿತ್ತನು ಎಡ್ಡಂತಿನ ಕಂಡನೇನು ಕೊರಿಯ ಆಂಡ ದಾದ ಮಲ್ಪುಣ ಕಾಂಡೆಡ್ದು ಬಯ್ಯ ಮುಟ್ಟ ಬೆನ್ಪೇರು ಬೆಂದಿಂಚಿನ ಕಾಸಲು ಮೂಕು ಮುಂಟ ಪರೊಂದು ಬರ್ಪೇರು ಚಿತ್ರಹಿಂಸೆನು ಕೊರ್ಪೇರು ಬಂಜಿಗೆ ತಿನ್ನಿರೆ ದಾಲ ಇಜ್ಜಂದೆ ಪೋತುಂಡು ಇಡಾನ್ ಒಂಜೇ ನಟ್ಟೊಂದುಲ್ಲೆ ದೇವರೇ ಎನ್ನಾರು ಪರ್ಪನೆನು ಬುಡೋದು ಬುಡೋಡು ಎನ್ನ ಜೀವನವು ಕಣ್ಣಾದ ಬರಡು ಪಣಪುಣ ಯಾನ್ ಒಂಜೇ ನಟ್ಟೊಂದುಲ್ಲೆ ಒಂಜೇ ನಟ್ಟೊಂದುಲ್ಲೆ ಆತೆ ಅತ್ತು ಎಂಕುರಿ ಮಗೆ ಉಲ್ಲೆ ಬಾರಿ ಮೋಕಿಡು ತಾಂಕೊಂದು ಬತ್ತೆ ಆಂಡ ದಾದ ಮಲ್ಪುನ ಪಣ್ಲೆ ಏರೋ ಮಲ್ತನ ಗಲಟೆಡು ಎನ್ನ ಮಗನ ಕೈಕಾರು ಪೊಲ್ತು ಬಾರ್ದೇರಿಗೆ ಅಂಚಿನ ಶಿಕ್ಷಣ ಅನುಭವಿಸುವೋಡು ಆಯ್ಗೆ ಶಿಕ್ಷಣ ಕೊರಡು ಪಣ್ಣದು ಯಾನು ಕೇಳುವುದಿಲ್ಲ ದೇವರೇ ಎನ್ನ ಒಂಜಿ ಆಸೆನೆ ಈರೇ ಈಡೇರಿಸಲು ಕೊರಡು ದೇವರೇ ಈರೇ ಈಡೇರಿಸಲು ಕೊರಡು ಈರೇ ಈಡೇರಿಸಲು ಕೊರಡು ಪಾಪೇ ಪುಷ್ಪಕ್ಕ ಬಾರಿ ಬುಲ್ತೊಂದುಳ್ಳೀರು ಪುಷ್ಪಕ್ಕ ಪುಷ್ಪಕ್ಕ ಬುಕ ಎಲ್ಲ ದೇವರತೆ ಹೆಂಗ್ ಗೊತ್ತಾಪುಜ ಪುದಾರು ಆ ಆಂಡ ಮಾರೆ ಏರ್ಲಾಡು ಪುಷ್ಪಕ್ಕ ಅಂಡ ಪುಷ್ಪಕ್ಕ ಪುಷ್ಪ ಆಂಡತ್ತು ಪುಷ್ಪಕ್ಕನಿ ಆ ಆ ಅವು ಅತ್ತು ಇತ್ತ ಕೇಂದನ ಕಂಡನ್ ಪರ್ಪುನೆ ಗೆತ್ತ ಅಂದ್ಗೆ ಮಾತ್ರನ ಕುಡೊಂಜಿ ಬಂಡಲು ಮಗನ ಕೈ ಪುಲ್ತಿದಿರ್ಗೇರ ಅಂದ್ಗೆತ್ತ. ಒಂಜು ಪನ್ಪುನೆ ಕಂಡನಿ ಪರ್ದು ಬರಿಯರೆ ಬಳ್ಳಿ ನನ್ನ ಪರ್ಪುನೆ ಬುಡಾಡಪ್ಪ ಆ. ಕಂಡನಿ ನಾನೆ ಊರ್ ದಾಖಲು ಮಾತ ಪರ್ಪುನೆ ಬುಡಾರಿ ನಂಕದ ಲೈಟ್ ಲಾಭ ಉಂಡ ನಷ್ಟ ಉಂಡ ಆತೆ ಅನ್ನ ಅಲ್ಲ ಮಗನ ಕೈ ಕೈ ಬಲ್ ಕೈ ಬಲ್ತಿನಾಗ ಶಿಕ್ಷೆ ಅವಡ್ಚ ಅನ್ಯಾಯ ಮಲ್ತನಾಗ ಶಿಕ್ಷೆ ಅವಡ ಬೋಡ್ಚ ಅಂದ. ಅಂಜ ಅಂಜಿಂದ ಈರ್ ದೇವರತ್ತ ಈರ್ ನಿಕ್ಲಿ ಇಂಚ ಮನಿಪಂದೆ ಈ ತಾಪನೆ ನನ್ನ ಏರ್ತಲ ಕೇನೇರುಂಡ ಯಾನೆ ಕಾಂತಪ್ಪ ದೇವರು ಬಣಂದುಲ್ಲೆ ಪೊಂಜವನ ಮನಸ್ಸದ ಇಷ್ಟಾರ್ಥ ಹಿಡಿಯಾರಡಿ ತಾತ ಮಂಡೆ ಸಮಂಡೆ ಮರ್ಲ ಪೂರ ನಿನ್ನ ಖುಷಿ ವಾಚೆ ದೇವೇರೆ ಆ? ಯಾನ ಕಾಂತಪ್ಪ ದೇವೇರಿ ಸೀದೆಲಕ್ಕೊಂದು ಕಲ್ಲು ಗುಟ್ಟಿ ಮೂಲೆ ಪೋ ಇರ್ ಗಲಾಟೆ ಆಳ್ತಾರೆ ಕಲ್ಲು ಗುಟ್ಟಿ ಮೂಲೆಗೆ ಪೋಯಂದನ್ನು ಒಯ್ತೊಂದು ಬರ್ಬೇಕು ಕೂಡ ಹೌದೇ ಬೊಕ ದೇವರ ಆಪೆಂದು ಒತ್ತೊಂದ ಒಂದತ್ತ ಬೊಲ್ಪುಟೇನೆ ಎಲ್ಲ ಆ, ಎಲ್ಲ ಮುಟ್ಟ ಬಗ್ಗೆ ನಿನ್ನ ಅಮ್ಮನ ಕೊಣ ತಗೊಳುಂತಾರ ಅಪ್ಪಣ ನೆರ್ಪುಂದಾಯ್ತೆ, ನೆರ್ಪುಣ ದಾಯ ಬಂಡ ಒಂಜಿ ದೇವರನ ಜಾಗೆಡ್ ಉಂತುದು ಹಾ. ಈ ತಾಯದ ಆದಾಗೆಂಡಿ ಆಯಕೆಂಡೆ ಎಂಕ ಬೇರೆ ಅವಡುಂದು ಅಂದ ಅಂದ ಬೇರೆ ಅವಡುಂದು ಕೆಣ್ಣಾಕಲ ಧರ್ಮತ್ತ ಆ ಆಯ್ಕೆಂಡೆ ಆಯನ ಮಗಕ್ಕೆ ಶಿಕ್ಷೆ ಅವರ ಬಲ್ಲಿ ಬಂದೆ ಬೇರೆ ನನ್ನ ಕೈ ಬಲ್ತಿದ್ದಕ್ಕೆ ಶಿಕ್ಷೆ ಅವಡ್ಚಿ ತತಾಸ್ತು ಬಂಡೆ ಆ ಆ ಪಂಜೋ ಇಂಜಗಂಡು ಆ ಬಂಜೋ ಕಂಡಾನಿ ಬರ್ಯ ಬರ್ಯರ ಅಲ್ಲಿ ಒಂದು ಆ. ತತಾಸ್ತು ಅಂಡೆ ಆ. ಮಗಕ್ಕೆ ಶಿಕ್ಷೆ ಅವಡು ಬಂಡು ಕೈ ಬಲ್ತಿನ ತತಾಸ್ತು ಅಂಡೆ ತಾನಿಂಡು ಇಂಬ್ಯಾಗ ಬೇರೆ ಆವಾಡು ಅಂದು ಕೇಂಡಿ ಅಂದು. ತತಾಸ್ತು ಅಂದ ಅಂದು ಊರ್ದ ಆಂಜೋನಕುಲು ಏರ್ಲ ಪರ್ರ ಅಲ್ಲಿಂದ ಅಲೆಗೆ ಬರ ಕೊರಿಯ ಅಂದು. ಪರ್ಪುಣ ಏ ಪರ್ಪುಣ ಬೊಡ್ಚಿ ಬಂದ್ಪುಣ ಎಂಚಿನ ದೇವರಿಯ ಯಾನು ಬೇಗ ಹೊರ ಕೊರ್ನೆಕ್ಲ ಆಯ ಪರಂದಿನೆಕ್ಲ ಇರು ಆ ಪಗ ಪಗ ಮೇ ಕೈ ವಾಡಿ ಹೊರತನೆ ಜಾಗ್ರತೆ ಜಾಗ್ರತೆ ಪರಂಕು ಎತ್ತ ಗೊತ್ತುಂಡ ಕುಡ ಆಯ್ ಆಯನ ಮಗೆ ಕೈ ಬೊಲ್ತುನಿ ಆ. ಈ ಪೊಂಜೋಕೆಯನ್ನು ಎನ್ನ ಮಗನ ಕೈ ಬೊಲ್ತನಾಗ ಶಿಕ್ಷೆ ಆವಡಿಂದ ಅಂದು. ಆವಾಡಿ ತತಾಸ್ತು ಅಂದೆ ಮೂಲು ಇಂಬಿಗೆ ಅಂಡೆ ಶಿಕ್ಷೆ ಆವರ ಬಲ್ಲಿಂದ ತತಾಸ್ತು ಅಂದೆ ದೇವರಿಗೆ ರಡ್ರಡ್ನಾಲ ಇಂದೆಂಜುವರಿಯ ಇತ್ತೆ ಕೈ ಬಲ್ತಿನ ಏರು ನಾವು ಕೈ ಬೊಲ್ತನ ಪೊಂಜೋವ್ನ ಮಗನ ಕೊಲ್ತಿನ ಏರು ಇಂಬ್ಯ ನಮಗೆ ಈ ಒಂಜಕ್ಕೆ ಇಂಚ ಅಂದ ಎಂಚಮ್ಮ ಅಪ್ಪ ಮೀ ಬಲ್ತಿನ ಒಂದು ಸುರು ಹತ್ತಿದ್ದೇರೆ ಆ, ಇತ್ತೆ ನಾ ಆಯಗೆ ಶಿಕ್ಷೆ ಅವಡು ಪಂಡೇತ ಅಂದು ಮುಲ್ಪ ಆಯರೆ ಬಲ್ಲಿ ಮಂಡೇತ ಅಂದು ಅಯ್ನ ಇಂಚ ಪಿರದೆಪ್ಪುನಿತ್ತೆ ಅಯ್ಯೋ ದೇವರೇ ಅವು ಯಾನೇ ಮಲ್ಪೊಡಾತ್ರಿ ಬೊಕ್ಕ ದಾದ ಮಲ್ಪುಣ ಮಾರ ದೇವರೇ ದೇವರಲ್ಲಿ ಆ ಅಂಡಲ ಒಂಜಿ ಸಾರಿ ಬಂದೆ ಏನ? ಅಯ್ನ ಗಡಂಗಕ್ಕೆ ಬೇರೆ ಅಪ್ಪನಿಕ್ಲ ಈ ಪೊಂಜಿ ಈ ಅಂಜೋ ಪರ್ಪುನ ಉಡ್ಪುನಿಕ್ಲ ಸಮ ತಲೆ ತಂದೇರಿ ಸಮ ಸಮಾಜ ಅಂದೆ ಬೊಕ್ಕ ಊತಾಕ್ಲ ಏರ್ಲ ಬರಿಯರಲ್ಲಿ ಅಂತ ನಾನು ಏರ್ಲ ಬರಿಯರಿದ್ದಿ ಓ ಏರ್ಲ ಪರಿಯರಿದ್ದಿಂದ ఆయన ಗಡಂಗ್ ಬೇರಾಪಣ ಮಾರ ಓ ಬೆನ ಗಡಂಗಡಿ ಮುಗುಲ್ ಪರ್ಪುನ ಬೊಕ್ಕ ಓಲು ಮಾರ ಚಿಕ್ಕ ದೇರೆ ಆ? ಅಂದೆ ಅಯ್ಯ ಒಂಜಿ ತಲೆ ಮಲ್ತಿರ್ಗ ಆ, ಆ, ಅಂದ ಕದೇ ಕಾನಗ ಇನ್ನು ದಾಲ ಮಲ್ತಿರ್ಗ ನಿಕ್ಕಲು ನರಮ್ಮನಿ ಆದ ಆಲೋಚನೆ ಮಲ್ಪಣ ಆ ಪಂಡ ದೇವರಾಯನ ಎಂಕೇತ ಈ ಒಂಜಕ್ಕೆ ಈ ತತ್ತ ತಲೆ ಚೂಡಾಕಂಡ ಬಾವ ಸಮಾಕ ಈರುಳ್ಳರಿ ಯಾಲ್ನುಳ್ಳೆ ಕುಲ್ಲುದು ಚುರಾಲೋಚನೆ ಅಲ್ಪ ಎಂಚಿನ ಆಲೋಚನೆ ಮಲ್ಪಣ ನನ್ನ ಆಲೋಚನೆ ಮಲ್ಪಣಾತ ಪುರುಷತ್ತಿಜ್ಜಿ ಬೊಕ? ಒಂದು ಒಂಜ ಅಂಡತ್ತ ಅಂದು. ಒಂಜಕ್ಕೆ ಮುಗ್ಗಿಜಿ ಬೊಕ? ಅಲ್ಪ ಓ ಆ ದೇವಸ್ಥಾನದೊಳಗೆ ದೇವಸ್ಥಾನ ನೋಡು ಅಯ್ಯರಿ ಇಂಚಿನ ಅಲ್ಪನಿ ದಾದ ಅಲ್ಪಣಿ ನಮ್ಮ ಡಬ್ಬಿ ಆತ ಆ, ನಮ್ಮ ಡಬ್ಬಿ ಅರ್ನತಿ ಎನ್ನ ಡಬ್ಬಿ ಹಿರಿಯರು ದೇವೇರು ಯಾನಿಯರು ದೇವೇರು ಅಪ್ಪ ಅಪ್ಪ ಡಬ್ಬಿ ಏರ್ನಾ ಆ, ಎಲ್ಲದ ಮಟ್ಟಿಗೆ ನಮ್ಮ ಇನಿತ ಮಟ್ಟಗೆ ಆ, ಇನಿತ. ಇನಿಯಾನ ಡಬ್ಬಿ ಇಡ್ತೀನಿ ಕೊಂಡೊಂಡಲ್ಲ ಮನಿ ಪೆರಿದ್ದಿ ಯಾನೆತ್ತ ದೇವರು ಬೊಕ್ಕ ಆ, ಹತ್ತು ಬೇಗ ಅಲ್ಲ ನರಮ್ಮನಿಯನ್ನು ದೇವೇರು ಮಲ್ತಂಡ ಆಪಣ ಬಂಗ ಉಂದುವೆ ಅವತ್ತು ಬೇರೆ ಆ. ಇತ್ತೆ ನಮ್ಮ ಡಬ್ಬಿಗೆ ಆತೊಂಜಿ ಧೈರ್ಯಡ ಕೈಪಾಡು ಅಂದ ನಾಯನ ದೀವೋಲಿಯ ಈ ದೇವೇರು ಮಾರೆ ಡಬ್ಬಿ ಕೈಪಾಡುವ ಉಂಟು ಏನ್ ಕಾಂತಪ್ಪೇನ ಕಲ್ಲುಗುಟ್ಟಿ ಮೂಲೆದ ಡಬ್ಬಿ ಕೈಪಾಡುವೆ ನಮ್ಮ ದೇವೇರು ದೇವೇರಂತ ಆಕಾರ ಬರಂಡೆ ಆಕೆರೆ ನಮ್ಮ ಡಬ್ಬಿ ಕೈಪಾಡು ನಮ್ಮ ಡಬ್ಬಿಗೆ ಕೈಬಾರ್ದ I ಉಂಟು ಆತಡ ಆತಿಜತ್ತ ಆತಿಜಿ. ದೇವೇರ್ ಬಂಡ ನಮ್ಮ ಉಂತುದನ ಕಾಯನ ಡಬ್ಬಿ ಪೋದಾಪುನತ್ತ ಓ ಮರಿಯ ಮರ್ಲ ನೀಕೊಂಜಿ ವಿಷಯ ಪನೋಡ ಅದೇ. ದೇವೇರ್ ಮಾತೆಕ್ಲ ಲಾಗಿದ ಊರಿಯರೆಜ್ಜಿ ದೇವೇರ್ ಆಲೋಚನೆ ಮಲ್ಪರಂಡು ಹಾ. ಲಾಗಿದ ಊರ್ನಾಯನ ದೇವೇರನ್ನು ಅನ್ಪುಜೇರು ಲಾಗಿದ ಊರ್ನಾಯ ಸುರುಕು ದೇವೇರ ನಡೆ ಪೋಪುನಿ ಇರ್ಬುಕ ಆಯ ಡಬ್ಬಿ ಕೊಂಡದ್ ಬುಕ ಎಲ್ಲೇ ಅಲ್ಲಿ ದೇವೇರ್ನ ಮಿತ್ತಿಯಾರಲ್ಲ ಬತ್ತದ ದೇವೇರ ಈ ಲಜ್ಜಾಡಂತ ಕೆಂಡ ಎಂಕ ಬುಕ ಕಲಟೆ ಅಲ್ಪ ಅಂಚತ್ತು ಇತ್ತ ಐನು ತುಯ್ಯಾನ ಅಂದೆ ಈತ ಐನು ತೂದು ನಿನ್ನ ತೀರ್ಮಾನ ಆಗ ಆಕರ ಓಪನ ಕಲುವೆ ಮುಕ್ಲೆ ಬೆನ್ನಿಯರ ಸಂಕಟ ಮುಕ್ಲೆಗಿ ಆಯ್ ಕಲುವೆ ಅತ್ತ ಅಂದೆ ಇಂದ ಈ ಮೇಯ್ಕು ತುಲ ಅವು ಮೆರವಣಿಗೆ ಹಿಡ್ದು ಆಯ್ತು ಅರ್ಪಣಿ ಅವು ಕಿರೀಟ ಎರುಗಿ ಎಂಕ್ ನಂಕ್ ನಂಕತ್ ಎಂಕ್ ಈ ದೇಬೇರಿ ಯಾನೇರು ಆ ಇಲ್ಲ ದೇವೇರು ಆ ನಂಕ್ ಆ ಆನು ಇನಿ ಇನಿ ಎಂಕೆದಿಲ್ಲ ಅವೆ ಓ ಎಲ್ಲ ಬೊಲ್ಪುಡ್ದು can ಪೂಜಾ ತಂಚ ಎಂಕೆದಿ ಅನ್ನ ನಿಕ್ಕ ದೀನಂದ ಇಲ್ಲದೆಲ್ಲ ಕೊಣವ ಮಾರೆ ಈ ಎಲ್ಲ ಕೊರ ಕಿರೀಟ ಇಂಚಿತ್ತಿನಕಲು ಇತ್ತಿನೆಟ್ಟಿಂದ ದೇವಸ್ಥಾನಗಳು ಮತ್ತೆ ಉದ್ದಾರ ಆಪನೆ ಎಡ್ಡೆ ಆಪನೆ ಅಂದ ಬೊಕ ಆಹಾ. ದೇಬೇರಿಗೆ ಕೊರಡು ಮಂದ ಬೆಂದಿನ ಟೊಂಜಿ ಪಾಲು ದೆತ್ತದಿದ್ದು ಪಾಪ ಆ. ಇಂದು ಮತ್ತೆ ಮುಕ್ಕಳು ಡಬ್ಬಿ ಲಕ್ಕ ಇಂದು. ಉಂಟು. ಡಬ್ಬಿ ಲಕ್ಕ ಬಾ ನಿಜವಾಯಿನ ಕಲುವೆ ಆಯತ್ತು ಬೊಕ ನಿಜವಾಯಿನ ಕಲುವೆ ಆ ಕಿರೀಟ ಕೊಣರ್ಪುನೈ ಇದ್ದಾಯ್ತಾ ತೇರ್ ಬರಿ ಯಾನ್ ಇತ್ತರೇನೆ ವಾತೇರ್ನು ಎಂಚಿನ ಎಂಚ ఆయన ಕಲು ಇರೇಗು ಕೊರಿಯರ ಗಣಪನು ಕಲು ಎಂಚಾಪೆ ಆಯೆ ಕಿರೀಟ ಎಂಕು ಕೊನಿಯರ ಕೊಣರ್ಪುನತ್ತು ಬೊಕ ಇಂಬಿಯ ಕಂಡ್ಯರ ಕಾರಣ ಆಯೆ ಅವು ಎಂಚ ಆಯೆ ಏರು ಗೊತ್ತುಂಡ ಏರಿ ಭಾರೀ ಮಲ್ಲ ರಾಜಕಾರಣಿ ಮಂತ್ರಿ ಆಯೆ ಹಾ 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 ಇಂಬಿಯಾಗ ತಿಕ್ಕೋಡ ಆಯನಂಚಿತ್ತನ ಸವಲತ್ತುಡು ಹಾ ಒಂಜಿ ಮುಕ್ಕಾಲು ದಾತೇನ ಆಯೆ ಒಯ್ತೊಂದು ಆಯನ ಇಲ್ಲಡೆಗೆ ಕೊನೋದು ಹಾ. ಐಟ್ ಸಂಪಾದನೆ ಲಾಭಡು ಬತ್ತನಂಚಿತ್ತನ ಮೂಜಿನೆದ ಒಂಜಿ ಪಾಲಡು ಹಾ. ಎಂಕ್ ಕಿರೀಟ ಮಲ್ತು ಕೊಣರೊಂದುಲ್ಲಿ ಹಾ ಇಂಬಿಯೆ ಆ ಸವಲತ್ತು ದಾಲ ತಿಕ್ಕಂದೆ ಹಾ. ಬಂಜಿಗೆ ತಿನಿಯರ ನುಪ್ಪುಲ ಇಜ್ಜಂದೆ ದೇವೇರ್ನ ಕಾಣಿಕೆ ಡಬ್ಬಿಲ ಯಾವ ಬಂಡದು ಐತ ಪಣವನು ದೆಪ್ಪರಸು ಒಂದುಲ್ಲಿ ಪಾಪಯ್ ಇತ್ತೆ ಪಣ ಇಂಬಿಯ ಕಾಲುವೇನಾ ಆಯ ಕಾಲುವೇನಾ ಇಂಬಿಯಾಗ ತಿಕ್ಕೋಟ ನೀನು ಮಾತ ಆಯ ತಿಂದದ್ದು ಇಂಬಿಯಾನ ಕಳುವಾನ ಮಲ್ತದು ಹಾ. ಇಂಬಿಯಾನ ಊರುಡಿಡಿ ಅಪರಾಧಿ ಮಲ್ತದು ಹಾ. ಆ ದುಡ್ಡು ಆಯ ಮುಕ್ಕಾಲು ಆಸಿட்டு ಕಾಲು ಆಸಿட்டு ಈರೆಗೆ ಕಿರೀಟ ಕೊಡ್ತು ಆಯ ಮಲ್ಲ ಜನ ಅಪ್ಪಣೆ ಹಾ. ದಪ್ಪ ಕಂಬಿಯಾನ ಈ ಕಲ್ಲುಗುಟ್ಟಿ ಮೂಲೆ ದಕ್ಲೇನು ಓಡೆ ಕೊಂಡಲ್ಲ ನಿಕ್ಲೇನು ದೇವೇರತ್ತು ನಿಕ್ಲೇನು ಎಂಚಿನ ಮಲ್ತಲ್ಲ ನಿಕ್ಲು ಆತೆ ಮಾರೆ ನಿಖಲ್ನ ವ್ಯಾಪ್ತಿ ಕಲ್ಲುಗುಟ್ಟಿ ಮೂಲೆದ ಉಲಾಯಿಡಿ ದಾಯ್ತಾಕಿ ఒక ದೇವೇರ್ ಬಂಡ ತಿಕ್ಕಿನಾಗ ಆಕಾರ ಓಪುಣ್ಣೆ ಯಾನ್ ಎಕಡೆ ಬಂತೆ ಸುರೂಕು ಲಾಗಿದ ಊರ್ನೆ ದೇವೇರ್ ನಡೆ ಪೋಪುಣು ಆಯ್ ದೇವೇರ್ ಆಪುಣ ಅತ್ತು ಹಾ. ದೇವೇರ್ ನಡೆ ಪೋಪುಣ ಮಾತ್ರ ಅತ್ತೆ ದೇವರೇ ಹಾ. ಇತ್ತೆ ಕಿರೀಟ ಒಂದು ಎತ್ತುಕೊಂಡು ದಾಯ ಕೊರ್ಲಿ ಆ ಪುಜಿ ಆ ಪುಜಿ ಬದ್ದಾನೆ ಅವು ಕ್ರಮ ಭೂಲೋಕದ ಕೆಲವುದೇನೆ ನಮ್ಮ ಮಲ್ಪಿಯರ ಬಲ್ಲಿ ಕೆಲವುದವು ತೂವರ ಮಾತ್ರ ಉಂದಾಂಡ ಈ ಖಾಲಿ ಈತಕ್ಕೆ ಇಚ್ಚ ಪನ್ಪ ಮಾರೆ ಹಾ. ಒಂದು ನಿಜವಾದ ಎಂಚಿನ ಒಂದು ಕತೆತ್ತು ಬೊಕ್ಕ ಒಂದು ಪೀಠಿಕೆ ಈತ್ ಮೊಲ್ಲ ಪೀಟಿಗೆ ಪೀಠಿಕೆನೆ ಈತ ಮಲ್ಲ ಇಪ್ಪೊಡು ಕತೆ ಎಂಚೆಪ್ಪು ಕತೆ ಎಡ್ಡೆಪ್ಪ ಕತೆ ಎಡ್ಡೆಪ್ಪ ಇಜ್ಜಂದ ನಿನ್ನಡ ಪನ್ಪುಣ್ಣಕ್ಕೆ ನನತ್ ಬೊಕ್ಕ ಇಂದ ಓ ಆಮೆ ಇಕ್ಕು ತುಲ ತೋಕ ಬರಪತಿ ಭೂಮಿದ ತಿಥಿಯಾಡು ಬದುಕ ಪುರ ಪೊಲ್ಚಿದಾತಿನಿ ಪೋಡು ಎಲ್ಲ ಪುರ ಪೊಲ್ಜಿ ತಾತಿನಿ ಪೋಡು ಮರಪಲ್ದಿ ಕಷ್ಟಲು ಮರಪಲ್ದಿ ಕಷ್ಟಲು ತೀಪೆನೆ ತೆರಿಯೋ ಮರಪಲ್ದಿ ಕಷ್ಟಲು ತೀಪೆನೆ ತೆರಿಯೋಡು ತರೆ ಕಪೂನ ಕುಲೇರು ಮೂಲು ಎಲ್ಲ ತರೆ ಕಾಪುನ ಕುಲೇರು ಮೂಲು ಏರು ಅಯ್ಯೋ ಆ ಆ ಆ ಅಯ್ಯೋ ದೇವರೇ ಇನ್ನೊಂದು ಅವಸ್ಥೆನೆ ಬಾಲೆ ಓ. ಓ ಮಗ ಓಲುಲ್ಲ ಮಗ they, ಓ, ಮೂಲು ಮೂಲು ಓಲ್ಲ ಮಗ ಓ ಕುಲ್ಲೆ ಕುಲ್ಲೆ ಓ ಮಗ ಬಾ ಆಲ್ತು ಮೂಲಿ ಎಂಚಿ ಕುಲ್ಲೆ ಮಗ ಕುಲ್ಲೆ ಮುಲಿ ಮುಲಿ ಇಲ್ಲಲೊಂಜಿ ತನ್ನ ಪುಣ್ಯೋಟು ಈ ಅಂಚಿಂಚಿ ಪೋಯ್ತಿರ್ ಬೇರೆ ಸಮಾಧಾನ ಒಮ್ಮ ಎನ್ನ ದೇವರೇ ಅಪ್ಪತಿ ಒಪ್ಪ ಕಾಸೆ ಆಪ್ತೆ ಬಾಡಿಗೆದ ಅಂದ ಬಾಡಿಗೆ ಗಂಡ ಕಣ್ಣು ತೋಜ ಅನ್ನ ಅಪ್ಪೇನು ಬತ್ತಾರ್ಪೇನೆ ಕಣ್ಣು ತೋಜ ಕಣ್ಣು ತೋಜತಿ ಅಂದ. ಬಾಲೆ ಅಯ್ಯೋ ಅವು ಏರು ಮಗ ಪಾತೆರುನ್ನ ಅವು ಭಾಗವತೇರು ಅಂದ ಮಗ ಸಂಪಾಜೆದಾರು ಅಂದ ಈತೆಂಚಿನ ಅನ್ಪಣ ಈರೆಗ್ ಸಂಪಾಜೆದಾರು ಏರೆಂಚ ಅಂತ ಗೊತ್ತುಂಡ ಒಲ್ಪದಾರು ಮಗ ಸೋಕು ಸಂಪಾಜೆದಾರಿ ಅಂದ ಈರ್ದಾನ ಇಂಚು ಬತ್ತನೇನೆ ವಾ ಈರ್ದ ಒಣಸು ಮಲ್ತ ಅವಳು ಜೆಪ್ಪುಲೇವನ್ನೇ ಅತ್ತಾನೆ ಅಂದು ಇಂದು ಪ್ರಾಯದಾಗಲಿ ಬುಡ್ದು ಬೈರ್ಲ ಅಪ್ಪುಜಿ ಇಲ್ಲಡಿಗ್ ಅತಾ. ಓಲಲ್ಲ ಬೇಲೆಗಲ್ಲ ಪೋಗಿ ಅಂಟ ಅವಳ ಗೊತ್ತುಜ್ಜಿ ಒರಿಯೇ ಮಗೇನ ಮಗೆ ಒರಿಯೇ ಅಂದ. ದೇವರು ತುಲೆ ಮೇರೆ ಕಣ್ಣು ತೋಜಿ ಮೇರೆಗೆ ಆ. ಆನ್ಲೈನ್ ಕೊಂಚ ಮದಿಮೆ ಅಲ್ಲಿ ತುಡ್ತೇರು ಮದ್ಮೆ ಆತನ ಮದಿಮೆ ಆತನಪ್ಪ ಮಗ ಓ ಇಂದು ಮಗ ಓಲ್ಲ ಮಗ ಈ ಇಂದು ಮಗೆ ಮೂಲತ ಆ, ಇನ್ನ ವನಸಂಡ ಮಗ ಎಂದಾಯೆ ಓಲು ಉಂಪುಣೆ ವಾ ಬೊಕ್ಕ ಉಣುವೇನು ಇಂದ ಆ ವನಸು ಮಲ್ಪಂದೆ ಬಂಜಿಡು ದಾಲ ಇಜ್ಜಿ ಮಗ ಅವು ಬಂಜೆ, ಇಂದು ಅವು ಬಂಜೆ ವಾ ಇಂದು ಕೈಯತೆ ಅಂದ ಮಗ ಇಂದೇ ಬಂಜೆ ಮೂಲುಂದೆ ವಾ ಅಂದ ಎಲ್ಲ ಒಟ್ಟು ಮಾರ್ರೆ. ಎಂಕ್ ಒಡೆ ಗೊತ್ತಾಪುನು ಪನ್ನು ಆಂಡ್ ಬಾಲೆ ಆಂಡ್ ಗೊತ್ತಾಪು ಜತ ಆ, ಸಮಾಧಾನ ಗಡಿ ಬಿಡಿ ಅಲ್ಪಡೆ ಆಂಡ್ ಮಗ. ದೇವೇರ್ನ ಸೃಷ್ಟಿ ಒಂಜಿ ತುಳಿ ಹಾ. ಅತ್ ಪನ್ಪುನಿತೆ ಯಾನು ಎಂಕ್ ಕಣ್ಣು ತೋಜುಂಡು ಆ. ನೆನು ಮಾತ ತೂಪುನಿರ್ದು ಅಂದು ನಿಜವಾದ ಅರೆ ಇಡ್ಡೆ ಅತ ಆಯ್ತು ನೀ ಕಣ್ಣು ತೋಜಿ ಹಾ. ಅಂಡ ಅರೇನೆ ಅಂತ ಓಡತ್ತ ನಿಂಗೆ ಬೇಜಾರು ಇತ್ತ ನಿಕ್ಕದಾನೆ ಆತ ಕಷ್ಟ ಕಷ್ಟ ಬಂದಂದೆ ಒಂಜಿ ಪೊರ್ತು ಇತ್ತಿರ ಒಂಜಿ ಪೊರ್ತು ಇಜ್ಜಿ ಹಾ ಆಯ್ತಾ ನಡುಡು ಮದಿಮ್ಮೆ ಅದು ಏಳೆನ್ಮು ವರ್ಷ ಅಂಡ್ ಹಾ ಒಂಜಿ ಬಾಲ್ಯದ ಮೋನೆ ತೂಪುನ ಯೋಗ ಇಜ್ಜಿ ಓಹೋ ಅದ್ನೇ ನಮನ್ ಏತ್ ಎಡ್ಡೆಂದಾಗ್ಲಿತ್ತಿಲ್ಲ ನಮನ್ ದೂರ್ನ ಒಂಜಿ ವರ್ಗ ಇಪ್ಪುಂಡಿ ಹ್ಮ್ ಅಯವ ಮಲ್ತನಿ ತಿನ್ಪುಣವ ಆ. ಮದಿಮ್ಮೆ ಅದು ಏಳೆನ್ಮು ವರ್ಷ ಅಂಡು ಒಂಜಿ ಬಾಲೆ ಲಜ್ಜಿಗೆ ಅತ ಪರಬ್ಬುಗುದುಲ ಕಣ್ಣು ತೋಜ್ಜಿ ಹಾ ಬುಡೆದ್ದಿ ಪಾಪೆ ಅಲ್ಲಿ ಬೇಲೆ ಓಪುಣಿ ಅಂದ ಒಂಜಿ ವಾರ ಆಲು ಬೇಲೆ ವೇಲ್ಡ್ ಬೊಕ್ಕ ಒಂಜಿ ವಾರ ಆಣ್ ಬೇಲೆ ಓಪುಣಿ ಆ ಪಂಡ ಮೂಲು ತೋಣಿರ ಮೂಳು ಮೇರ್ ನೊಟ್ಟು ಒಂಜಿ ಜನ ಬೋಡತಿ ಅಂದ, ಅಂದ. ಇಜ್ಜಿನ ಬೇರೆ ಐಟೆನೆಟ್ಟ ಜಾಲ್ದೆ ಬತ್ತು ಅವು ಗುವೆಲ್ಗ್ ಕಟ್ಟೆಲೆಜ್ಜಿ ಅಂದಪ್ಪ ಏರೆಗ್ ಮಗ ನೆರ್ಪುನಯ ಕರ್ದಿಂಚಿ ಎರ್ಪುಣ ಅತ್ತೇನೆ ಬಾಗ ತೆರಡ ಬಾತೆರ್ನೆ ಅಂದ ಹಾ. ಮಗ ಓ. ತೂಯನ ಎಂಚಿನ ಎಂಕ್ ಮದಿಮೆ ಅದು ಒಂಜಿ ವರ್ಷ ಆವಡಂಡ ಈ ಪುಟ್ಟಿಯ ಮಗ ಅಣ್ಣ ನಿಕ್ ಮದಿಮೆ ಅದು ವರ್ಷ ಕರಿಂಡಲ ಒಂಜಿ ಬಾಲೆ ನಿನ್ನ ಕೈ ಕೊರ್ತು ಜತ್ತ ಮಗ ಇರೇನ ಬಾಲೆನು ಕೊರ್ರ ಅಪ್ಪ ಜನ ತೋಜಿಡು ಇತ್ತನೆ ತೋಟೊಡ್ದು ಬಂದ ಒಂಜಿ ಪಾಲೇನು ಬತ್ತಾರಪ್ಪ ಬಾಲೆ ಪತ್ತೊಂದು ಯಾನ ದಾದ ಮಲ್ಪುನ ಎನ್ನ ಬಂಗ ಎನ್ ಕೀರ್ನ ಬೇತೇನೆ ಎಂಕ್ಲೊಂಜಿ ಬಾಲೆ ದೊಟ್ಟು ಗೊಬ್ಬುಡು ಪಂದು ಬಾರೆ ಕಣ್ಣು ಆಸೆ ತೋಜಿಜಿನ ಪುಜ ಬಾಲೆ ಮಗ. ದೊಟ್ಟು ಎಂಚಿನ ಗೊಬ್ಬು ನೀರು ಗೊಬ್ಬು ನೆಕ್ಕದಾನೆ ಕಣ್ಣು ತೋಜಡ ಮಗ ಆಂಡ್ ಬಿಡ್ಲೆ ಮಲ್ಲೆತ್ತೆ ಆ ಬಾಡಿ. ಈರು ಒಣಸ್ಕೊಳ್ತಾರತ್ತ ಎನ್ನ ವನ ಸಣ್ಣ ಮಗ. ಕತ್ತಲಾಂಡ್ ಅಂದ ನಾನು ಬಕಾಡೆ ಪಟ್ಟಂಗಾಡು ಏತುಕೊಳ್ಳುನು ಕತ್ತಲೆ ಅಂಡ ಬೊಲ್ಪ ಅಣ್ಣ ಮಗ ಎನ್ನ ಜೀವನೋಡಿ ಎಪ್ಪಲ ಕತ್ತಲೆ ನೆತ್ತ ಮಗ ಅವಳದ್ದು ಅಂದಪ್ಪ ವಿಷಯ ಎನ್ನ ಬುಡೆದ್ದಿ ಆ. ಬೇತಕಲ ಮಲ್ಲಕಲ ಇಲ್ಲಡೆ ಮತ್ತೆ ಬೇಲೆ ಹೋಪುಡಿ ಆತಿ. ಕುಂಟಾರ್ದುನು ಪಾತ್ರ ದೆಕ್ಕುನು ದಾನೆಲ್ಲ ಒಂತೆ ಸಂಪಾದನೆ ಆಪುಡು ಅಂದಪ್ಪ ఒక ಯಾನಿಂಚ ಕಲ್ಲದ ಬೆಲೆ ಮಣ್ಣದ ಬೆಲೆ ಗೊಬ್ಬರ ತುಂಬೇರ ಪುರ ಯಾಲ್ನ ಪೋಪೆ ಅವೇ ಒಂಜು ಆಲು ಬೇಲೆ ಜನ್ನನೆ ಆಲುಂತು ಬಲೆ ಅಂದಪ್ಪ ಅಪ್ಪಗ ಯಾರು ಬೇಲೆ ಹೋಪುಡಿ ಅವೇ ಆಲೆ ಬೇಲೆ ಎತ್ತನೆ ಯಾನುಂತು ಇಲ್ಲ ಆವಡಪ್ಪ ಅಂಚ ಅಂಚ ಬಂಗ್ನದ ಬಗ್ಗೆ ಪಂಡು ಸುಖ ಇದ್ದಿ ಇತ್ತೆ ಆಂಡೆ ರಡ್ಡು ಮೂಜಿ ದಿನ ಇಜ್ಜಲ್ ಬಿಡಿದ್ದಿ ಹಾ ಅಲ್ಲಿ ಇತ್ತೆ ಕೋಡೆ ಅಪ್ಪ ಇಲ್ಲಡೆ ಬೋತಲ್ಲ ಹಾ. ಅಲ್ಪ ಬೇಲೆ ದಾಡೆ ಬರ್ತದೆ ಎಲ್ಲ ಬರುವಲ್ಲ ಇಡೀ ಸರಿ. ಬೈಯಾಗು ಮಗ ಓ ಆಲ್ ಏಪ ಬರಿಯರೆ ಮಗ ಏರು ನಿನ್ನ ಬುಡದಿಯ ಅಬ್ಬಾ ಏನ್ ಹಾಲು ಬಣ್ಣಗೆ ಇರ್ದಿದ್ದೆ ಮುರಾಣಿ ಪೋತಲ ಅಪ್ಪ ಇಲ್ಲಾಗಂದು ಎಲ್ಲ ಬರ್ಪಲ್ಲಿ ಏಪ ಒಂಜಿ ಗಲ್ಕೆ ಅಲ್ಲಿ ಇಜ್ಜಿಂಡ ಅಪ್ಪುಜಿ ಅತ ಇತ್ತಿಲ್ಲ ಅಪ್ಪುಜಿ ಅಂದಪ್ಪ ಇತ್ತಿಲ್ಲ ಮುಗುಳ್ಳ ಚೊರ್ರೆ ಒಟ್ಟಿಗೆ ಬೋಡು ಒಂಬೇರು ನೊಟ್ಟೂಗೆ ಕೈಟು ಬತ್ತೊಂದು ಇಪ್ಪೋಡು ಆಲೊಂಜಿತ್ತಿಂದ ಕಕ್ಕೆ ಕರೆದಿಲ್ಲಕ ಕಾ ಕಾ ಪನೊಂದು ಇಪ್ಪು ಅಲ್ಲಿ ಏಪಲ ಒಂಜಿ ಉರ್ರು ಅಪ್ಪನೆ ಕಾಪೆ ತಿಂಡು ಮಗ ಇಂತ ಅಲ್ಲ ಇಚ್ಚಲು ಏರಡ ಪಾತಿರ್ನ ಯಾರು ಗೊತ್ತಾಪುಜಿ ಮಗ ಈರು ಹೆಂಚಿನ ಆಲೇನು ಪುಗಾರ್ನಣ ದೂರ್ನಣ ಯಾನ್ ದಾದ ಪಣ್ಣೆ ಮಗ ಪುಗರ್ನತ ಕಕ್ಕೆ ಖಾ ಖಾ ಅಂದಿಚ್ಚಿನ ಅಂಚ ಅತ್ತಿ ಮಗ ಉರ್ರು ಅನ್ನಗ ಪಾತಿರ್ನ ಒಂಜಿ ಆವಡತ್ತ ಬೊಕ್ಕ ಯಾನ್ ಏರಡ ಪಾತಿರ್ನ ಮೂಲೊಂದು ಆವಡ ಏಂಡ ಎಣ್ಣ ಅಮ್ಮಡ ವಾತಾವರಣ ಆರು ದುಂಬೆ ಬೋತು ಜರ ಅಂದ ಅಮ್ಮೇರು ತೀರ್ವತ್ತೀನಿ ಅಂದ ನಾನು ಬೇರೆ ಮಾತು ಆರೆ ಪೇದಿನಾಗ ಬಾರಿ ಖುಷಿಯ ಒಂದಿತ್ತು ಮಗ ಪಾತೆರ್ರೆ ಪಂಡ. ದಾದಾಲ್ಪುನ ಆರ್ಲ ಎನ್ನನು ಬುಡ್ದು ಪೋಯರು ಬರ್ತೀನಿ ದಾದಾಲ್ಪುನಾನು ಎನ್ನ ಕರ್ಮ ಅಂದು ಪನ್ನೊಡು ಮಗ ಬೊಕ ಈರೇನು ಪತ್ತೊಂದು ವಾರ ಪಂತೋಡ ಆಪುಣ ಅಂಚಂಜಿ ಈರಂಜಿ ಬೊಕಾಡಿದೆಲ್ಲ ಬಯ್ಯಾನಾಗ ಮಾತ ಬೊಕ್ಕಡೆ ಬಾತೆರ್ನಿ ಚಿರ್ ಚಿರ್ ಚಿರಿಂದ ಪೋಯರು ಪೋಯರು ಬಂಡ ಇದು ಏರಲ್ಲ ಲೆತ್ತೊಂದು ವಾರ ಆಪುಣ ಅವ್ವ ಅತ್ತೆ ಮಗ ಆಯ್ಸ ಮುಗಿನ ಈತ ಎಲ್ಲ ಈರೇರು ದುಮ್ಮಿ ಆಣ ಸಯ್ಯರ್ಲೆ ಅವು ದೇವಿರ್ಲೆಪ್ಪುನಾಗ ಮಾತೆರ್ಲ ಪೋವಡಾತೆ ಪ್ರಾಯದಕಲ ಇಂಚನಿ ಅವೇ ಜಪ್ವಾರ ಏರು ವಾ. ಜಪ್ವಾರ ಮಣಿ ಪಂದೆ ಮಗ ಓ. ಇಂಕ್ ದಾನ್ನ ನಿದ್ರೆ ಬರ್ತಿಲ್ಲ ಕಾಪುನ ಮಗ ಜೆಪ್ಪುಡತ ಸೇವು. ಇದು ಅಗರ್ದೆ ಪೆರ ವನ್ನೆ ನಾನು ಯಾನಿದ ಅಗರ್ದೆ ಪೆರ ವಣ್ಣನೆ ದಾಯ ಮಗ ಅಗ್ಗಾರಿತ ಏರ್ ಕಟ್ಟುವೇರು ದೇವರ ಆ. ಜೆಪ್ಪೆರ್ನೆ ಫನ್ನಿ ಜೆಪ್ಪುವನಾಯಿ ಆನ ಮಗ ಬಲ ಜೆಪ್ಪತ್ತ ನಿದ್ರೆ ಬತ್ತನ ಜೆಪ್ಪುನ ಬೊಕ್ಕ ದಾದ ಅನ್ಪುನ ಎಂಕುಲ್ಲ ಇಡೀ ದಿನ ಕಲ್ಲು ತುಂಬುಳ್ಳ ಈತು ಬಂಗಾಪುಜಿ ಬೇಡ ಒಂಜಿ ಬಿಡ್ತು ಪಾತೆರ್ದೇತು ಬಂಗಾಪುಡು ಅಂದ ಮಗ ಓ? ಓ ಜೆಪ್ಪುಗ ನಮಗ ನಿದ್ರೆ ಅರ್ಪುನ ಮಗ ಯಾನಿತ್ತ ದಾಲ ಬೇತ ಮಂಡ್ಯಾನ ಅಂದ. ಜೆಪ್ಪು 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 ಗುಡ್ಡ ಬಿದ್ದಿಲ್ಲ ಪೋ ದೇವರೇ ನೀರೇ ರಕ್ಷಣೆ ಮಲ್ಪುಲೆಪ್ಪ ಮುರಾಣಿ ಮುರಾಣಿ ದಿನ ನಮ್ಮ ಗಂಜಿ ಮೆಟ್ಟು ತರಬಿಯನ್ನು ತಿತ್ತೇನೆ ಅಂದೆ ಒಂಜಿ ಕೋರಿ ಕೋರಿ ತಿಕ್ಕಿದ್ದು ಕಜ್ಪು ಮಲ್ಪ ಕಾಂಬ್ಯ ಅಂಚ ಕಜ್ಪು ಮಲ್ತದ್ದು ಯಾನ್ ದಾನೆ ಮಲ್ತೆ ನಾನು ಒಂಜಿ ಒಂದು ಇಲ್ಲಡೆ ಪೋಪುನಾರತ್ತ ಒಂಜಿ ಬುತ್ತಿರ್ ದಿಂಜಾತ ಒಂಜಿ ಒಂಜಿ ದಾಲ ಚೀಲೊಂಡು ಕಟ್ಟದೋರು ಕಂದು ಬತ್ತೆ ಸರಿ ದಿಕ್ಕೆಲ್ ದಲ್ಪ ಇಜ್ಜರಿ ಹಾ ನಮ್ಮ ಆಟೆಲ್ಲ ಹೋಗಿ ಹಿಡಿತಿನಾರು ಒಂತೆ ಹೊಡ್ತು ಬೆಂದ್ರದ ದಿಕ್ಕೆಲ್ ದಲ್ಪ ಒಕ್ಕೊಂದು ನಿಜ ಜೆಪ್ಪಿ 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 ಇದರೆಲ್ಲ ಬೋಟಿಗೆ ಹಾಪುಂಡಿ ಲಾಕೊಂಡ ಪೋಪುಂಡಿ ರಾತ್ರಿ ಜೀಪ ಹಾಕಿ ಎಲ್ಲ ಬಿಡ್ತಿ. ಜತನ ಮಗ ಓ ಜತನ ಮಗ ಅಂಚನ ನಿಮ್ಗೆ ಜತ್ತನ ಮಗ ಲೆಕ್ಕ ಯಾ ನೀರ್ನ ಮಗೇತಿ ಸೊ ದೇವರೇ ದಾಯಿ ದೇವರೇ ಎಂಕ್ ಈ ನಮ್ಮನೆ ಕಷ್ಟ ಕೊರೊಂದುಲ್ಲ ಯಾನ್ ದಾದಾ ತಪ್ಪು ಮಲ್ತೇನೆ ನಿಂಗೆ ಒಂಜಿ ಮೇಟ್ ಅಪ್ಪೆಗ್ ಕಣ್ಣು ತೋಚಿ ಒಂಜಿ ಮೇಟ್ ಎಂಕ್ ಬಡೆಪತ್ತು ನಾನೊಂಜಿ ಐಟು ಮದಿಮೆ ಆತಂದು ಬಾಲೆಜ್ಜಿ ಇಂದು ದಾಯ ಕಣ್ಣು ತೋಜ್ಜೇರೇಗ್ ದೇರ್ದೆ ನಾನು ಕೊಣತ್ತೋಲೆತ್ತ ಈ ಜೀವನ ಒಕಾಡ ದೈವ ದೇವರ ಸ್ವಾಮಿ ದೇವರೇ ಅಪ್ಪ. ತಂದೆಯರೇ ಈತನಟ ನಮ್ಮ ಒಂಜೊಂಜಿ ಸಮಸ್ಯೆ ಎಂತುಯ್ಯ ಅಂದೆ ಮೇನೊಂಜಿ ಅವಸ್ಥೆ ತುಯ್ಯಾರ ಪಾಪ ಮಾರೆ ಆಯ್ರೊಂಜಿ ಅವಸ್ಥೆ ಒಯ್ಕಲ ಬುಡ್ಚಂದ ಒಂಜಿ ನಾಯ್ದು ಕಡೆ ಅದ್ಭುತ ನತಿ ಅಂದು ಪಾಪ ಆ ಪರಬ್ಬುಗು ಕಣ್ಣು ತೊಜ್ಜಿ ತೋಜ್ಜಿ ಕುಡ ಆಯಗ ನಿಂಗೇರ್ಲದ್ದಿ ಆಯಡ ಬಂಗಾರ್ಲ ಅಜ್ಜಿ ಇಜ್ಜಿ. ಒಂಜಿ ಜೋಕುಳ್ಳ ಅಜ್ಜಿ ಇಜ್ಜಿ. ಕುಡ ಆಯಕೆ ಎಂಕ ಅವು ಕೊರ್ಲಿ ದೇವ್ರ ಎಂದು ಕೊರ್ಲಿ ಇಂದಿ ಹ, ನಿಕ್ಲಿ ಇಂಚ ಮಲ್ತಿದೆ ಅತ್ತ ಇಂಚ ಆಯ್ನೆ ಅಂದು ಇಂಬೇನೊಂಜಿ ಎಲ್ಲೆಲ್ಲೆ ರಡ್ಡು ಮೂಜತ್ತ ಬೋಡೈನೆ ಆ. ಮಾತ ಕೊರ್ಪೇನೆ ಮಾತ ಕೊರ್ಪುಣ ಓಡೇಗ್ಯ ಮಾತ ಕೊರ್ರೆ ಎಂಚಿ ನಾವು ಯಾನ್ ಎಲ್ಲ ಬೊಲ್ಪು ಹುಟ್ಟತ್ತ ಬುಕ್ಕ ಇರ್ ದಾಲ ಮಲ್ಪಲೆ ಐದು ಒಂಜಿ ಮುಗಿತಿದ್ರು ಶಬ್ಬಾಸ್ ಈ ನಿನರ್ದ ಭೂಲೋಕದ ರಾಜಕೀಯದ ಅಕುಲಾನ್ ನಾವು ಮಾರೆ ಅಕುಲಾನ್ಲ ಮೂಜಿ ಮೂಜಿಯನ್ನು ಒರನೆ ಕೊರ್ದು ಬೊಕ್ಕ ಬರ್ಪುಣ ದಾಲಜ್ಜಿ ಪೂರ ಖಾಲಿ ಮಲ್ತು ಹೋಯಿಂದ ಅಂಚಾಪಣೆ ಪೂಜಾ ಒರಿಯಾಗ ಕೊರ್ನಾಗ ಒಂಜೆ ಒಂಜೇನ ಮೂಜಿ ಮೂಜಿ ಕೊರ್ಪುಂಡ ಯಾನೆ ಕೊರ್ಪುಜ ನೀನ್ ಅಲ್ಲೆಪ್ಪೇನ ಇದು ಒಂಜಿ ದಿನಕ್ಕೆ ಮಲ್ತ್ರೇಟ್ ಆತನು ಒಂಜಿ ತಿಂಗಳು ಮಿನಿ ಆತನ ಪೂರ ಖಾಲಿ ಆತು ಪೂರ ಖಾಲಿ ಮಲ್ಪುಣ ಏನ ಒಂಜಿ ವರ್ಷೋಗ ಮಿನಿ ಮಲ್ತುಂಡ ದಾಲ ಬೋಡುಂದಿ ಅತ್ತಿ ದೇರೆ ಇಂಬೆ ಗುಂಜು ಕೊರ್ಕ ಪರಬು ಗುಂಜು ಕೊರ್ಕ ಪರಪುಗ ಎಂತ ಆಪುಣ ಮಾರೆ ಒಂಜಿ ಇಲ್ಲಡೆಗ ಒಂಜೇ ವರ ಹಾ ಒಂಜಿಲ್ಲೆ ಗೊಂಜೇನ ಒಂಜೆ ಚಿನ್ನ ದೇವೇರ್ ಮಾರೆ ತುಕ ತುಕ ಆಲೋಚನೆ ಮಲ್ಪ ತುಕ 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 ನೀ ಬಾರಿ ಫನ್ ಪಾತ ಆಲೋಚನೆ ಅಲ್ಪ ದಾಲ ಎಲ್ಲೆ ಬೊಲ್ಪು ಮುಟ್ಟ ಎಲ್ಲೆ ಪತ್ತು ಪತ್ತೊಂಜಿ ಮುಕ್ಕಾಲ್ ಮುಟ್ಟತೆ ನಾವು ಓ ಏನು ಪತ್ತೊಂಜಿ ಮುಕ್ಕಾಲ್ ಮುಟ್ಟತೆ ಏನು ದೇವರು ಎಲ್ಲೆ ಬೊಲ್ಪು ಮುಟ್ಟ ಕೂಡ ಬೊಲ್ಪುಟ್ಟತ್ತು ಬೊಲ್ಪುಟ್ಟತ್ತು ಈರಣ್ಣ ಪತ್ತೊಂಜಿ ಮುಕ್ಕಾಲಕ್ಕೆ ಕೋಡೆ ಬೈದಿನಿ ಗೊತ್ತು ನಾ ಎಕಡೆ ಬರ್ತೀನಿ ಆಂಡ ಮಾರ ಪತ್ತೊಂಜಿ ಮುಕ್ಕಾಲ ಅಂಡ ಪತ್ತೊಂಜಿ ಮುಕ್ಕಾಲ ಈರು ಬರ್ತದೆ ಎಲ್ಲ ಬೊಲ್ಪುಟ್ಟ ಅಪ್ಪ ಎಂಕ ಕಮ್ಮಿ ಆಪುಜ ಈ ಏನಡ ಚೊರೆ ಬಾತ ಇಂಚು ನೀರು ಬೊಲ್ಪಕ್ಕೆ ಬೇಗ ಪುಲ್ಯ ಕಾಂಡನೆ ಈ ಆಂಡ ನಿನ್ನ ಮಂಡ ಎಂಕ ಬುಕ್ಕ ನಷ್ಟ ಆಪುಜ ಯಾನ್ ದೇವೇರ್ ಮಾರ ದೇವೇರಣ್ಣಲ ಕೊರ್ನ ಬಾತರ ಪತ್ತೊಂಜಿ ಮುಕ್ಕಾಲ್ ಮುಟ್ಟ ಯಾನು ದೇವೇರು ಆ ಆವು ಆವು ಯಾನು ಪುನಃ ನಿಂಬೆ ಗುಂಜಿ ತಲೆ ಇಲ್ಲ ಮಾಡ್ಕೊ ಕೇಳಿ ಸತ್ಯದ ಮಾನಿ ಊನದಾತನೆ ಪೋವು ಕೇನ ಬದುತಿಲ ಕಾಪು ನಿನನು ಬೇನೆ ಬೆಸರನು ಬುಡುದು ಮೋನೆ ದಯಿಸಿರೊಡುಬಲ ಬೇನೆ ಬೆಸರನು ಬುಡುದು ಮೋನೆ ದಯಿಸಿರೊಡುಬಲ ಯಾನೊಂಜಿ ವರ ಕೊರುವೆನಿಕ್ಕೋ ಓ ಬಾಲೆ ಯಾನು ದೇವೇರು ನಿಂಡ ಬಾತೆರಂದಿಲ್ಲ ಕಾಂತಪ್ಪ ದೇವೇರು ಕಲ್ಲುಗುಟ್ಟಿ ಮೂಲೆ ಅವು ಬೋಡುಂದಿ ಜ್ಯಾನ ದೇವೇರ್ ಬಂಡ ಯಾವು ಕಲಿಗಾಯನ ಕಾರಣ ನಿಕ್ಕ ನಿಜ ರೂಪಡ್ ತೋಜರಾಪುಜಿ ಕಣುಟ್ಟು ಬೈದೆ ಆ, ಬಾಲೆ ಕಲಿಯುಗ ಆಯ್ನೆಡ್ದಾತ್ರ ನಿಕ್ಕ ನಿಜ ರೂಪಡ್ ಬತ್ರ ಈ ಪೋಡ್ತೊಂಬ ಬಂಡದು ಯಾನು ಇಂಚ ಬರೊಂದುಲ್ಲೆ ಕಲ್ ಓ, ನೆನ್ನ ತೂಂಡ ಇಗಿಲ್ಲ ಪೋಡಿಪ್ಪೇನೆ ತಿಗಲೆ ಬಿಚ್ಚು ಯಾನೆ ಕಲ್ಲುಗುಟ್ಟಿ ಮೂಲೆ ಹಿಡ್ದು ಬಾ ಅಯ್ಯೋ ದೇವೇರ್ ಬನ್ನಿಯ ಕಲ್ಲುಗುಟ್ಟಿ ಮೂಲೆ ಕಲ್ಲುಗುಟ್ಟಿ ಮೂಲೆ ಅಂಜಿನ. ಆ ಪದ್ಯದ ಸತ್ವನೇ ಬೋಡು ಯಾನೆ ದೇವೇರ್ ಬಾತೆರಂದುಲ್ಲೆ ಬಾಲೆ ತುಲಾ ನಿನ್ನ ಕಷ್ಟನು ಮಾತಕ್ಕೆ ಅಂದನಗೆ ಎಂಕ್ಲೆಗ್ ಭಾರಿ ಬೇಜ ಈ ಜನ ಬೊಂಚು ಬಂದೊಂದುಂಡು ಆಂಡಲ ಎಂಕ್ಲೆಗ್ ಬೊರ್ಚಿ ಎಂಕ್ ಎಂಕ್ ಭಾರಿ ಬೇಜಾರಾವೊಂದುಂಡು ಬಾಲೆ ನಿನ್ನ ಕಷ್ಟಗೂ ಸರಿಯಾಯಿ ನಂಚಿನಂಚಿ ಪರಿಹಾರನು ಕೊರಡುಂದು ಯಾನ ನಿಗಂಟು ಮಲ್ತದೆ ಎಲ್ಲೆ ಪತ್ತೊಂಜರೆ ಮುಟ್ಟ ಮಾತ್ರ ಎಂಕ್ ವಾಯ್ದಪ್ಪುನೆ ಅವು ತಾಯೇ ಮಾರಾಯ ಅವು ಓಡುಂದು ಇಜ್ಜಿ ಈ ಆನೆ ಎಡ್ಡ ಅಲ್ಪರ ಬತ್ತ ನಾತ ಈ ಏತು ವರ್ಷ ಬಿಟ್ಟ ಉಲ್ಲ ಕೊರ್ನ ದೇವೇರಿ ಏರ್ನಾಯಗ ಗೊತ್ತು ಬೊಡ್ಚ ಆಯಗ ಗೊತ್ತುಂಡು ಆಯ ಕೈ ಮುಗ್ಗಿನಾಗ ಧೂಪದಿನಾಗ ಆಯ ಗೊತ್ತಾಪುಂಡು ಏರು ಅಂಚ ಅಂಚ ಅದೇ ಆಯ್ನಾತ್ ಬೇಗ ಪತ್ತೊಂಜರಿತ ಉಲಾಯಿಡು ಈ ಸಾಧಾರಣ ಪತ್ತು ಪತ್ತರ ತಂದಜಿಗೆ ಪೊರ್ಲುಡು ಮೀದು ದೇವೇರಿಗೆ ಒಂಜಿ ಬತ್ತಿ ದೀದು ನಿನ್ನ ಇಲ್ಲೇ ದುರುತ್ತುನಂತಿನ ಮಲ್ಲ ಬಾಕ್ಯಾರ್ದ ಬರಿಟೆತ್ತಿನ ಪುಲಿತ ಮರತ ಮುದೆಲುಗು ಬಲಬಾಲೆ ನಿಕ್ಯಾನ ಒಂಜಿ ವರ ಕೊರ್ಪೆ ದಾದ ಬೋಡು ಕೇಣಿ ನಿಕ್ ಎಡ್ಡಾವಡೆ ಶುಭಾವಡೆ ಈ ಕತೆ ಕ್ರೀಡೆಗೆ ಮಂಗಳ. ಕತೆಕ್ ಮಂಗಳ ಆರಜ್ಜಿ ఆయన జీవనదానే అప్పుడు ಆ ನಿಕ್ ಈಡೆಗೆ ಮಂಗಳಾಪುನು ಎಲ್ಲ ಬೊಲ್ಪುಗೋತೇರ್ ಗೌಂದ ಹೆಚ್ಚಿನ ಮರೆ ಹೆಚ್ಚಿನ ನಾಡು ಎಲಿಬೋಣ ಎಲಿಬೋಣ ಪತ್ತಾರು ಪತ್ತೆ ಕಾಲ್ಗು ಪತ್ತಾರಕ್ಕೆ ಬಲ ಅಂಡೇರು ಬೋಡಿ ಉಳ್ತಾರ ತಡಿ ಗಾಡಿ ಉಂಟು ದೇವರಿ ಹಾ? ಚಾಪೆ ಓಯ್ ಅಪ್ಪೆ ಓ ಅಪ್ಪೆ ಲಗಿ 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 ಬೊಲ್ಪುಲ ಕೊಡಿ ಕಂಬೌಂಡ್ ನಾನು ರಾತ್ರಿ ದಾದಾಂಡಿ ಮಗ ನಿಕ್ಕಿ they ಪಿದಾಯಿ ಪೋಯತ್ರ ಪೋದು ಬತ್ತು ಜೆಪ್ಪುನ ಓ ಮೂನು ಗುಳ್ಳೆಗರ ಓ they ಲಕ್ಲೆ ಒಂಜಿ ಒಂಜಿ ಕುಸಿತ್ತೈ ಸೈಂಡಪ್ಪೆ ಏದ ಬಂಡಿಜಿ ಲಪ್ಪೆಡೊಂಜಿ ಬಣಂದೆವು ಬಲೆ ಬಲೆ ಇದಲ್ಲ they ಗುಳ್ಳೆಗೆ ಅಪ್ಪೆ ಓ ಅಪ್ಪೆ ಓ ದಾದಾಂಡಿ ಮಗ ನಿಕ್ಕು ಮೇರೆ ದುಂಡತೆ ಗಾಡಿ ತಿರ್ಗಾಲಿಗ ತಿರ್ಗಾ ತಿರ್ಗಾ ಅದು ಉಲ್ಲ ಉಂಡು ಅತ್ತಿತ ದಾದಾಂದು they ಮೂಳು ಮೂಳು ಯಾನ ಇಂಚಿಡ್ದು ಬಾತೆರ್ನು ಅಪ್ಪೆ ಅಂದ ಓ ಓ ಭಾರಿ ಖುಷಿ ತೈಸೆ ದಾದ ನಮ್ಮ ಮಗ. ಜೆತ್ತನ ಬೊಲ್ಪಾಂಡ ಹಾ ಬೊಲ್ಪತ್ತಿ ಹಾ? ಇತ್ತೆ ನಾಳೆನೆ ಜಾಮತ್ತ ಅಂದ ನಾ ಇತ್ತೆ ಹೋರಿಗಿಲೆ ಪೆರಾಂಡೆ ಅಂದ ಕೋರಿ ದಾನೆ ನೀ ಕಣ ಕಟ್ಟಿನಿ ಓ ಕಣ ಕಟ್ಟಿನಿ ಕಣ ಕಟ್ಟುಂಡ ಏರು ಕಟ್ಟುನ ಅವು ಆ ಪೆಡ್ದು ಬಿಚ್ಚದ ಬರ್ದಿತ್ತಾರೆ ಇನ್ನು ಬೇರೆ ಕಟ್ಟಿನಿ ಹೌದಾ ಹೇಗೆ ಓ ಮಗ? ದೇವರ ಕಣ ಕಟ್ಟಿನಿ ಕಣಟ್ಟು ದೇವರು ಪ್ರತ್ಯಕ್ಷ ಇನಿ ದೇವರು ಬರ್ತಾರ ಒಂದು ಕಲ್ಜಿಗ ಮಗ ನಿಕ್ಕಿಂಚ ಬತ್ತನ ಈ ಪೂರ್ತೊಲ್ಪ ಹಾ. ಅಂಚೆ ಕಣಟ್ಟು ಬೈದಿನಿ ಹಾ. ಎಲ್ಲೆ ಪತ್ತರಿಕ್ ಪುಳಿತಾಮರ ತಡಿ ಬಲ ಅಲ್ಪ ನಿಕ್ಕು ಒಂಜಿ ವರ ಕೊರ್ಪೆ ಉಂಡೇರು ಒಂಜಿ ವಾರ ಆ ಎಂಕ ಬಾರಿ ಖುಷಿ ಅಂಡು ಬೋಡಿತೀನಿ ಆ ಮುರಂಡಿ ಮಾ ಮುಲ್ತ ಮುಚ್ಚುಡ್ದ ಪ್ರಜ್ವಲೆ ನಮ್ಮ ಮುಲ್ತ ವಿಟ್ಲದ ದಿನೇಶ್ ಇಬ್ರು ಸೇರಿದ ಮಕರ್ವಲ್ ತೊಯ್ತಿರು ಗೊತ್ತುನಿ ಅದ. ಬಾರಿ ರಾಪ ಮಗ ನಿಕ್ ನಿಕ್ ಜೋಕುಲಾಪು ಜಿಂಬೆ ಈ ಸಪುರತ್ತ ನಿಕ್ ಜೋಕುಲಾಪು ಜಿನ್ ಅಪ್ಪ ಸಪುರದ ಜೋಕುಲ ಯಾರ ಬಲ್ಲಿ ಅದು ಒಂದು ಅರ್ಥ ಉಂಡೆ ಅವು ವಾದನೆ ತಪ್ಪು ಅದ ಇಪ್ಪ ತಿಕ್ಕೋಡಾಗ್ಲಾಗಲೇ ಮರಳು ಪೂರ ಇರ್ಪವೆ ಮಗ. ಈ ಸರ್ತಿ ಒಂಜಿ ಆನು ಆನು ಬಲಿನ ಅವಡು ದಯವಿಟ್ಟು ಆಡ್ ಹಾಕವೇನು ಅಂದ. ಅಗಲಿ ಓ ಮಗ ಇತ್ತೆ ದೇವರು ವರ ಕೊರ್ಪಿರಂದು ಪಂತೆರ ಮಗ ಜೋಕುಲು ಒಂಜಿ ನಮ್ಮ ಇಲ್ಲ ಈರೆ ಈರೆ ಒಂಜಿ ಬಾರಿ ಆಸತ್ತ ಪುಳ್ಳಿನ ಗೊಬ್ಬೋಡು ಪುಳ್ಳಿನ ಗೊಬ್ಬೋಡು ಪುಳ್ಳಿನ ಗೊಬ್ಬ ಆಡುಂದು ಅಂದು ಮಗ ಈ ಸರ್ತಿ ತುಳಿ ಒಂಜಿ ಒಂಜಿ ಬಾಲೆನ್ ಕೇನೊಂದು ಬರ್ಪೇನೆಲ್ಲ ಮಗ ಎನ್ನೊಂಜಿ ಪಾತೆರ ಕೆನ್ವನ್ನ ಮಗ ಇದಲ್ಲ ಬೇಜಾರಲ್ ಪೆರೆ ಬಲ್ಲಿ ಮಗ ಇಜ್ಜಿ ಮಗ ಒರ್ಮ ತಿಂಗಳು ನಿನ್ನನ್ನು ಬಂಜಿಡ್ದೀತು ಈ ಮಣ್ಣದ ಬೊಲ್ಪುನು ತೋಜಾದ ಕೊಡ್ತನ ಯಾನು ಮಗ ಇತ್ತೆ ಅನ ಹತ್ತು వంటేనా ಅಂಚತ್ತು ಮಗ ಕಾಕ ಎಂಕ್ಲ ಒಂಜಿ ಆಸೆ ಪನ್ಪುಣ ಉಂಡತ ಮಗ ಅವೇತ ಪುಳ್ಳಿ ನಟ್ಟು ಗೊಬ್ಬಡ್ದತ್ತ ಪುಳ್ಳಿ ನೊಟ್ಟು ಗೊಬ್ಬೊಳಿ ಮಗ ನನ್ನ ಕಂಡಲ ಬಾಲದ ಮೋನೆ ಎನ್ನ ಮಗೆ ಎರಿಯತ್ತ ಅಂದ್. ನಿನ್ನ ಒಂಜಿ ಮೋನೆ ತೂವಡುಂದು ಪೆದ್ದಿ ಅಪ್ಪೆ ಕೊಂಜಿ ಎಂಕ ಆಸೆ ಇಪ್ಪುಜ ಮಗ ಸೈಪುನ ಪೊರ್ತು ಕಾಂಡಲ ಎನ್ನ ಬಾಲ್ಯದ ಮೋನೆ ತುದಿ ಯಾರು ಮಿತ್ತು ಪೋಪೆ ಮಗ ಕಣ್ಣು ಮುಚ್ಚುವೆ ಮಗ ಎಂಕು ಒಂಜಿ ಒಂಜಿ ಆಸೆ ಮಗ ಕಡೆತ ಪೊರ್ತುಗು ನಿನ್ನ ಮೋನೆ ಅನ್ನ ತುದು ಪೋವಡು ಪಂಡ್ದ್ ಮಗ ಒರ ಉಲಾಯಿ ಬುಡ್ದು ಅರ್ಪೆ ನನ್ನ ಗುಡ್ಡಿಂಜ ನೆನೆಟೆ ಬೋಲೆ ಎಡತ್ತಿಗೆ ಎಡತ್ತಿಗೆ ಬೋಲೆ ಎಡತ್ತಿಗೆ ಬೋಲೆ ಆಳದಾದಗೆ ಅಲ್ಲಿ ಅಲ್ಲಿ ನಮ್ಮ ದಾದಲ್ಪ ಮಾರಾಯ ದಾಲ್ಪ್ಲತಿ ಹೆಚ್ಚಿನ ಕೇಳುವ ದೇವೇರು ಬತ್ತು ಜಿಲ್ಲಾತಿ ಹಾ? ಬುಡದಿನ ಬೇತೇನಿ ಎಂಚಿನಗೆ ಯಾ ಅಪ್ಪೆಗೆ ಕಣ್ಣು ಒಂದು ಕಾಸಿತ್ತನ ಕಣ್ಣು ಎಂಚಿನಲ್ಲ ಮಲ್ಪಾವಳಿ ಹಾ. ಶಸ್ತ್ರ ಚಿಕಿತ್ಸೆ ಮಲ್ಪದ ಬೇತೆ ಕಣ್ಣು ಕುಲ್ಲಾವಳಿ ಅವು ಸಹ ಬುಕ್ಕಾಲು ಅನ್ಪಣೆ ಕಾಸಿತ್ರ ಜೋಕುಲು ಎಲ್ಲೆಲ್ಲ ಅವನು ಸುರುಕು ಕಾಸು ಪಣವ್ ಗೆಲ್ಲಿ ಆ ಬೋಡಿ ಸಿರಿ ಸಂಪತ್ತು ಅಂದಪ್ಪ ಹಾ. ದೇವೇರು ಒಂಜಿ ಕೇನಿಯರ ಅಂತೆ ಅಂದು ಅಪ್ಪೆ ಮನ್ಪುಣಿ ಕಣ್ಣು ತೋಜುಡೆಕ್ ಹಾ ಎಣ್ಣ ಆಸೆ ಒಂಜಿ ಆ ಬಾಲೆ ಬೋಡು ಹಾ. ಆನ ಪೊಣ್ಣು ಒಂಜಿ ಬಾಲೆ ಬೋಡು ಹಾ ಬುಡದಿನ ಬೀತೀನಿ ಸಿರಿ ಸಂಪತ್ತು ಬುಡ್ ಬುಕ ಇಡೀ ಇವರು ಪನಿಯರದೇ ಹೋಯ್ನಿ ಅದಕ್ಕೆ ಅವು ಇದು ನಮ್ಮ ನಾಲೈ ಸರಿ ಇಜ್ಜಿಂದು ಅತ್ತ. ಕೆಲ ವಿಷಯನು ನಮ್ಮ ಬುಕ್ಕೊರೆಡ ಪಂಡತು ಕೆಟ್ಟುನಿ ಅಂದಂದ ಆಯ್ತ ಮಲ್ಪನ ಇದಕ್ಕೆ ಪೋಡತ ಮರ್ರೆ ಅಂಡ್ ಪತ್ತೆ ಕಾಲ್ಗೆ ಎತ್ತುಡೆ ಆತಿ. ಪತ್ತರಕ್ಕೆ ದೇವರು ದೇವರು ಬರೋದು ಮೆತ್ತುಡೆ ಆತಿ. ಒಲ್ಲ ಬೇಗ ಆತೆ ಓ ತಿಕ್ಕಣ ಎನಿಕೆ ಆತ ಆತೆ ನೆನಪಾಯ್ ನಿನಗೆ. Govind मणा तू ही गोपाल मणा हरि नारायण। हरि मणा तुम्ही गोविंद मणा तुम्ही गोपाल मणा हरि नारायण। हरि मणा तुम्ही गोविंद मणा तुम्ही गोपाल मणा हरि नारायण। गोविंद गोपाल हरि नारायण गोविंद गोपाल हरि नारायण। हरि मणा तुम्ही गोविंद मणा तुम्ही गोपाल मणा हरि नारायण। श्याम मणा घन श्याम मणा मेघ श्याम मणा राधे श्याम मणा श्याम मणा घन श्याम मणा मेघ श्याम मणा राधे श्याम मणा। हरि मणा तुम्ही गोविंद मणा तुम्ही गोपाल मणा हरि नारायण। हरि मणा तुम्ही गोविंद मणा तुम्ही गोपाल मणा हरि नारायण। नारायण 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 हरि नारायण हरि नारायण हरि नारायण। ದೇವರೇ ಜಯ ಜಯ ದೇವರೇ ದೇವರೇ. ಬೇಕಾಯ್ತು ನಂದು ಬಾಲೆ ಪಾಪಾತ ಬೇಕಾಯ್ತು ನಂದು ನಮ್ಮ ಬಣ್ಣಗನಿರ್ಲಿ ಬರಂದೆ ತಾನೆ ಧರ್ಮೋಗು ತಿಕ್ಕನಾಗ ಪತ್ತರೇಕಲ ಬರುವೆ ಒರ್ಂಬರೇಕಲ ಬೇಕಾಯ್ತು ನಂದು ಕೇ ನೋಡಿ ಬೇಕಾಯ್ತು. ಬೇಗು ದೇವೇರ ಐನ್ಪುರ ಕೇಂದ್ರ ಉಂಡೆ. ರಡ್ಡು ರಡ್ಡು ತುಜೂರು. ರಡ್ಡು ಉಂಡಿಯಾ ರಡ್ಡು ತೋಜಂತೆ. ಅಪ್ಪ ರಡ್ಡು ರಡ್ಡು ಅವರ ತಿಕ್ಕು. ರಡ್ಡು ತಿಕ್ಕು ತಿಕ್ಕು ಕಾಪು. ದೇವೇರ್ ಮಾರ ನಮ್ಮ ಒಂಚೂರು ನಯ ವಿನಯ ಬೋಡು ಅವ. ದೇವರೇ. ಓ ಅವು ಹೆಚ್ಚಾಂದ್ಯ ನಯ ಅವು ನಯ ವಿನಯ ಹೆಚ್ಚಾಂದ್ ಆತ ಒಯ್ಪೊಡ್ಚಿ. ಪುಲ್ಯಕಾಂಡಿನ ಲಕ್ಕದು ನಿತ್ಯ ಕರ್ಮಗಳಲ್ಲಿ ಮುಗೀತದೆ. ಶುದ್ಧಾಚಾರೋಡು ಮೀದು ಪುರ ಇಡೇ ಬತ್ತರಿ ದೇವರೇ. ಈರು ರಾತ್ರಿ ಪಂತರು ಒಂಜಿ ವರ ಕೊರ್ಪೆನ್ ಇತ್ತೆ ನಿಕ್ಲು ರಡ್ಡು ಜನ ತೋಜಿ ದಾಲ ರಡ್ಡು ಕೊರೋಲಿಯೇ. ಇಜ್ಜಿ ಆರ್ ಪಂತಿ ಲೆಕ್ಕನೆ ಒಂಜಿ ವರ ಕೊರ್ಪ. ಒಂಜೇನ ದೇವರೇ ಯಾನ್ ಕೇನಿನ ಕೊರಂದ ಗುಳ್ಳೆರಲ್ಲಿ ಬುಕ್ಕ ಪಾತೆರೋ ತಪ್ಪೆರವಲ್ಲಿ ದೇವರೇ ಎಂಕು ಒಂಜಿ ವರನು ಬರ್ತಿ ಕೊರೋಡು ಮಾತ್ರ ಮೇರೆ ಮಣಿ ಪೂಜಾರಿ. ಎರಡ ಪಾತೆರ್ನಿಗೆ ಓ ಎರಡ ಪಾತೆರ್ನಿಗೆ ದೇಬೇರು ನಮ್ಮ ಅಂದ ಸಂಶಯ ಹುಡುಕೇನಿ ಅಪ್ಪ ಮೇನ ಪಡತ್ತಲೆ ಉಳ್ಳ ನಾನು. ಈ ಎರಡ ಪಾತೆರ್ ಬಂದು ಗೊತ್ತುಂಡ ಅತ್ತೆ ದೇವೆರಡ ಪಾತೆ ಅಂದು ದೇವರೇ ಪೊಡತ್ತಲೆಗೆ ದಿವಡ ಅಂದು ದೇವೆರಡ ಕೇನ್ನಾನೆ ಒಂಜಿ ಚೂರು ನಯ ವಿನಯ ಇಪ್ಪ. ನಯ ವಿನಯ ಅಂಡ ನಮ್ಮನ್ನ ಮಿತ್ತು ಸಂಶಯ ದಯ ಮಲ್ಪುಡು ದೇವರತ್ತ ನಮ್ಮ ಸಂಶಯ ತಾನ ಒಂಜಿ ಭಕ್ತಿ ಅವು. ಭಕ್ತಿ ಅಂಚೆ ನಿಕ್ಲು ಕೊರ್ಪಾರದ್ಯ ಕೊರ್ಪಾರದ್ಯ ಅಂದೆ ದೇವರೇ ದಾಯ್ತಾಗೆ ದಾಲದ್ಯ ಎಂಕಲ್ನ ಬೇತೆ ಈ ಮನಿ ಪಂದೆಲ್ಲು ನಿನ್ನ ವಿಷಯ ತೇರಿನಾ ದೇವರೇ. ದೇರೆ ದೇವೇರ್ ಪುರ ಅಂಚೆ ಪಿಸಿರು ಮಲ್ಪರೆ ಎಜ್ಜಿ ಮಾರೆ. ಆವ್ ಆವ್. ದೇವರೇ. ಈ ಸಂತೆಡ್ ಬಾತಿರ್ಲೆಕ್ಕ ಬಾತಿರ್ಬ ಮಾರೆ ದೇವಿ ದೇವೇರ್ ಪ್ರೌಢ ಭಾಷೆಡ್ ಬಾತಿರು. ಏತ ಪ್ರೌಢ ಬಾತೇರ ನನ್ನ ಒಂತೆ ಹೊರ್ತತಿ ಮುಗಿಯುಜ ಪತ್ತಂಜರಕ್ಕೆನ್ನ ಆಯ್ಜ ಬುಕ್ಕ. ಆವು ಅಂಚೆನೆ ಅಂಚೆನೆ ಬಾತಿರು. ಆವಡ ದೇವರೇ. ಓ ಓ ಹ್ಮ್ ಹ್ಮ್. ಅವು ಸೃಷ್ಟಿಗೆ ಸೇರವಣೆ ಓ ದೇವರೇ. ದಾನೆ ಎನ್ನ ಒಂಜೇ ಒಂಜಿ ಆಸೆ ಉಂಡು ಐನ್ ನಡಪಾದ ಕೊರೋಡು. ನಿನ್ನ ಮನಸ್ಸು ಎಂಚಿನ ಆಸೆ ಉಂಡು ಪಣು ಬಚ್ಚ ಬಾಲೆ ಮಾರೆ ಭಕ್ತ. ಭಕ್ತ. ಪಣು ಭಕ್ತ. ದೇವರೇ. ಓ ದೇವರೇ. ಓ. ಎನ್ನ ಬಾಲೆ ಆನೆದ ಮಿತ್ತುಂತುದು ಅಂಬಾರಿ ಪಾಡೊಂದು ಪೋಪು ನೀನು ಎನ್ನ ಅಪ್ಪೆ ಕಣ್ಣಾರೆ ತುವೋಡು ಈ ಒಂಜಿ ವರುಣಿಗೆ ಅನುಗ್ರಹ ಮಲ್ಪೊಡು. ದೇವರೇ ತುಳಿ ಆಯೇ ನಮ್ಮ ಎಣ್ಣಿನ ಎಂಚ ಮಾತು ಕಷ್ಟೊಡುತ್ತುನಲ್ಲ they ಆಯೇ ಸತ್ಯದ ಸಾದಿನ ಬುಡ್ದು ಎಂಚೆಂಚಿನ ವರಕೇನು ಎಂದು ನಮ್ಮ ಎಣ್ಣಿದಿತ್ತ ತುಳಿ ದೇವೇರು ಕೊರ್ನ ಪಾತೆರಗು ನರಮನೀರು ತಪ್ಪುಜೇರು ಹಿರಿಯನ ನರಮನೀರು ಎಲ್ಲೆ ಮಲ್ತಾರತೆ ನರಮನೀರು ತಪ್ಪುಜೇರು ಪನ್ಪುನಿಕ್ ಒಂದೊಂಜಿ ಉದಾಹರಣೆ ಒಂಜೇ ವರಕೆನ್ನಿ ನಮ್ಮ ಪಣ್ಣಂಚನಿ ದುಂಬು ಪಿರ ದಾಯ ತೋಪುನು ಏರೆಡ ಕೇನೆರಂಡು ಈ ಕೇನ್ನಂಚಿನ ವರನ ಈಡೇರಿಸಬಾ ತಥಾಸ್ತು. ಹರಿ ಮಣ ತುಂಗಿ ಗೋವಿಂದ ಮಣ ತುಂಗಿ ಗೋಪಾಲ ಮಣ ಹರಿ ನಾರಾಯಣ. ಹರಿ ಮಣ ತುಂಗಿ ಗೋವಿಂದ Hare Rama ಮೊಂಡೆ ಸಮಜ್ಜನಿಕ್ ಆಯ್ ನರಮ್ಮನಿಯನ ಬುದ್ಧಿನ ತೊಜಿಪಾದೆ ಗೊತ್ತುಂಡ ನಿಕ್ ಎಂಚಿನ ಮಲ್ತೆ ಒಂಜೇ ವಾರ ಕೆಣ್ಣಿ ಒಂಜೇ ವಾರ ಕೇನ್ನಿ ಬಾಲೆ ಈ ಕೋಡೆ ತೂತಿ ಜನ ಆಯನ ಇಲ್ಲಲು ತೂತೆ ಅಪ್ಪೆ ಪಂಡು ಎಂಕ್ ಕಣ್ಣು ಬೋಡು ಉಂದು. ಅಪ್ಪೆಗೆ ಕಣ್ಣು ತೋಚಿ ಬೊಡೆದ್ದಿ ಬಂಡೋಲು ಬಂಗಾರ ಪದ್ದೈ ಬೋಡು ಉಂದು. ಕಾಸು ಬೋಡು ಆಯನ ಮನಸ್ಸಡಿಪ್ಪು ನಂಚಿತ್ತನ ಆಸೆ ಬಾಲೆ ಬೋಡು ಅಂದ ಆಂಡಲಾಯ ಮಲ್ಲ ಮನಸ್ಸುಡು ಒಂಜೇ ವಾರ ಕೆಣ್ಣಿ ಒವ್ವರ ಕೇಂಡಿ ಎಂಚಿನ ಬಂಡೆ ಎಂಚಿನ? ಅಮ್ಮೇರು ಒಯ್ಟ ಪೋನಾಗ ಎಂಚಿನನ್ನೇ ಬಾಲೆ ಒಯ್ಟೆನ ಪೋನಾಗ ಅಪ್ಪೆ ಅಡಿತೊಂದು ಪೋಡದ ಕೇಂಡೆ ಗೊತ್ತು ಎಂತ ತಾಸು ಅಂಡೆ ಓ ದೇವರೇ. ಕೇಣ್ಣು ಒಂಜ ಅಂದತ್ತ ಕೇಣ್ಣು ಒಂಜತ್ತಿ ತಾತಾಸು ಅಂಡೆ ಎನ್ನ ಮಗೆ ಹಾ ಆನೆದ ಮಿತ್ತು ಅಂಬಾರಿ ಬಂಗಾರದ ಅಂಬಾರಿ ಪಾಡ್ದು ಹಾ ಕುಲ್ಲುದು ವೈಭವಡು ಮೆರವಣಿಗೆ ಪೋಪುನೇನು ಹ್ಮ್ ಎನ್ನ ಅಪ್ಪೆ ಕಣ್ಣಾರೆ ತೂವೋಡು ಅಂದು ಐನು ಯಾನು ತೂವೋಡು ಅಂದ ಆಯ ಪಂಡಿನಿ ಅವದ ಆಪುನಪ್ಪ ನೀರರ ಕುಲ್ಲುಲಿ ಎಂತ ತಾಸು ಅಂಡೆ ಒಂಜಿ ವಾರ ಕೇಣ್ಣತಿ ಆ ಒಂಡೆ ಒಂಜಿ ವರಟ್ಟು ಮೂಜಿ ವರ ಬತ್ತನತ್ತ ಮಾರ ಓಳ್ ಮೂಜಿ ಬತ್ತಿನ ಒಂಜತ್ತೆ ಕೇಣ್ಣಿ ಆಯನ ಮಗೆ ಆನೆದ ಮಿತ್ತ ಅಂಬಾರಿಡು ಕುಲ್ಲೋಡು ಅಂದ ಆಗ ಮಗೆ ಪುಟ್ಟೋರ್ಚಾ ಹಾ ಬಾಲೆ ಆವುಡತ ಬಾಲೆ ಅಂದ ನಿನ್ನ ತಥಾಸ್ತುಡು ಬಾಲೆ ಆತಂಡು ಹಾ ಬಾಲೆ ಅಂಡಿ ಆನೆದ ಮಿತ್ತ ಅಂಬಾರಿ ಬಾಡೋಡು ಅಂದ ಆಗ ಪದ್ದೈ ಬಂಗಾರ ಅವರ್ಚಾ ಆತ ಕಾಸು ದಕ್ಕಲ ಅವಡು ಅಂಬಾರಿಗಳು ಆನೆ ಸಾಂಗ್ ಕೊಡ್ದಾಂಡೇನೆ ಸಾಧಾರಣ ದುಡ್ಡು ಬೋಡು. ಅಂದ ಹಾ. ಆಯ್ ಕಾಸ್ತಾಯ ಹಾ. ಐನ ಆಯನ ಅಪ್ಪೆ ಕಣ್ಣಾರೆ ತೂವೋಡು ಅಪ್ಪೆ ಕಣ್ಣು ಬತ್ತಿಜ ಓ ಕಣ್ಣು ತೋಜಂದ ಪರಬ್ಬುಕು ಕಣ್ಣು ವರುಡು ಅಂದ ಹಾ ಅಪಗಂದ ಆ ನರಮ್ಮಣಿ ಭಕ್ತಿಡು ಒರಿ ಕೈ ಮುಗ್ಗಿನತ್ತು ಓ ದೇವ ಆಯ್ ಬುಲ್ತೊಂದು ಒಂಜಿ ಕೇಣಿದ ಮಣ್ಣಗ ಮೂಜೆಲ್ನ ಒಟ್ಟು ಮಲ್ತದ್ದು ಒಂಜಿ ಕೇಂದು. ಒಂಜಿ ಕೇಂದಿ ದೇವರೇ ಹಾ. ಅಯ್ ನಮ್ಮ ಪಿರದೆಪ್ಪಿಯರ ಆಪುಜ ಓ ಐಟ್ರ ಒಂಜೆ ನಾಂಡ ಪಿರದೆಪ್ಪಿಯರ ಅಲ್ಲಿ ಅವೆಲ್ಲ ಪಿರದೆಪ್ಪರ ಗೂಡಂಗಡಿ ಹಿಡ್ದು ಪರಂದು ಐಪುಣತ್ತ ದೇವೇರು ಇತ್ತೆ ಒಂಜೆಟೆ ಇತ್ತೆ ಒಂಜೆಟ್ಲ ಮೂಜಿಲಾಂಡತಿ ಹಾ. ಮೂಜೆಟ್ ಒಂಜೆನ್ ಬುಡ್ದು ರಡ್ಡೇನು ಪಿರೈಪು ಕಣಮೆಲ್ಲ ಇಂಚಿನೇನು ಪಿರದೆಪ್ಪುನ ಇಂಚಿನೇನಿಯ ಮೂಜಕ್ಕೆ ನನ ರಡ್ಡೇನು ಪಿರದೆಪ್ಪುಗ ಮಂಡೆ ಸಮಯ ಜನ ಕೊರ್ದಾಯಿಜ ಕೊರ್ದ ಆಂಡಂದು ನನ ನನ ಇತ್ತ ಈ ಪಂಡತ ಬಾರಿ ಮಲ್ಲ ಭಕ್ತೆ ಭಕ್ತೆ ಎಂದು ಆಯನ ಭಕ್ತಿ ಏತಂದ ನನ ತೂಕ ಬಲ ಎಂಚಿನ ಆಯ್ ತೂಲ ಆಯನ ಅವಸ್ಥೆ ತೂಲ ನನ ತೂಕ ಎಂಚಿನ ಓ ಆಯ್ತಾ ಬಾಗತ್ತಾರೆ ವಿಷಯ ದೇವರೇನು ಮಂಗೆ ಅಲ್ದ್ರತಿ ಮಂಗೆ ಅಂದ್ರೆ ದೇವೇರಿ ಅಂದ ಯಾನು ಯಾನ್ ಮಂಡೆ ಚೆಡಪಾಯಣ ಹಾ. ಕೋಣ ವಜ್ಜು ರಾನ ಗುಡಿ ಹಾ. ಯಾರ್ದ ಕಡೆತ್ತೆ ಹಾ ಏನಾರ್ದ ಕಡೆತ್ತೆ అంటే ಏನು ಪರ್ಪೆನ್ನತ್ತೆ ಅಪ್ಪ ದೇವರಿಗೆ ಜರ ದೇವರ ಮುಕ್ಕ ದಿಕ್ಕಿನಿ ಮಂಡೆ ಚೆಡುಕೊಂಡಾಗ ಆಯ ಬತ್ತೆನ್ನ ಮೇಲಿಗೆ ಬುರಿಯೆ ಹಾ. ಈ ಬೆಚ್ಚೋಡ್ಲೆತ್ತೆನ ಹಾ. ಆ ಈ ಬೆಚ್ಚೋಡ ಆಗ ಆಕೆರ ಮಾತ್ರ ಬಾಕೆ ಹಾ. ಆತ ಅಣ್ಣ ಆ ಕಡೆ ದಾದ ಇಟ್ಟು ಹಾ. ಈ ಸೇವಂಡೆ ಹಾ. ಆಯ ಒಂಜಿ ಬಾರಿ ಸುಲಭದ ಉಪಾಯವಣ್ಣತಿ ಎಂಚಿನ? ಇಚ್ಚಿರಿ ಈ ಪರ್ಪುರಗಲ ಮಂಡೆಯವರನ್ನು ಓಡಿಬಿಟ್ಟ ಬಲಿಪುಡು ತುಲಿ ಹಾ. ಆಯ ನಾಯ್ಕ ಈ ಮಂಡೆ ಚಾಲ್ಪುಂದೆ ಹಾ. ಮೂಜೆಲ್ಲ ಒಂಜೆಡೆಗೆಲ್ಲೆ ಆ, ಈ ಹೊರತ್ತ ಮಂಡೆ ಚೆಡಿತ್ತ ಯಾನು ಹೊರತ್ತ ಮಂಡೆ ಚುಡು ಆತ ಮೂಜಿ ವರನು ಒಂಜಿ ಮಲ್ತೆ ಎಂಚಗೆಂಡೆ ಕೇಳಲ್ ಆಯಂಗ ಸುಲಭದ ಉಪಾಯವಣ್ಣತಿ ಆ ಈರ್ನ ಮಗೆ ಹಾ. ಅಂಬಾರಿ ಪಾಡ್ನೇನು ಹಾ. ಈರ್ನಪ್ಪೆ ತೂವೋಡು ಆಯ್ತು ಒಂಜಾಂಡ ಮೂಜಿ ಒಂಜಿ ಅಂಚಾಂಡ ಇಂದೇ ಎನ್ನ ಮಗೆ ಅಂಡೆ ಎಂಕ್ ಬಾಲೆ ಅವರ್ಚ ಅಂದೆ ಅವಳು ಆಣು ಮಗಿನ ಅವರ್ಚ ಅಂದಪ್ಪ ಮಗೆ ಅಂಟಿಕ ಅವ್ವಿ. ಬಾಲೆ ಆನೆದ ಮಿತ್ತ ಅಂಬಾರಿ ಪಾಡೊಂದು ಪೋಪು ನೀನು ಆ ಒಂದ್ ಬಂಗಾರ ಬದ್ದ ಈ ಸಂಪಾದನೆ ತೋಡಿ ಎಡ್ಡೆ ಬೂಡು ಅವು ಆಂಡ ಹಾ. ದೆನ್ನೆನ್ನ ಅಪ್ಪೆ ತೂವೋಡು ಅಪ್ಪ ಎನ್ನ ಅಪ್ಪೆ ಕಣ್ಣು ಬತ್ತುಜ ಒಕ ಈ ನಮ್ಮ ಪನ್ಪತಿ ದೈವ ದೇವರಿಂದ ಅಂದೆ. ಓರೋರ ದೇವರೆಲ್ಲ ಮಂಗೆ ಪೆರಂದಿಟ್ಟು ಹೇಳ್ಬಿಡಿ ಆತ ಆ, ಹೆಚ್ಚಿನ ಅಂಶ ದೇವರೆಗಳ ಗಡಿಬಿಡಿ ಆತನ ಆತ ಆ ಪುಳಿತ ಮರತಾಲ್ಪ ದೊಂಬುದ ಪೆಟ್ಟಿಗೆ ಹಾ. ಅವು ಈ ಪತ್ತು ಪತ್ತಾರನ ಗೆಡ್ಡೆ ದೊಂಬತಿ ದೇವರೆಗಳ ಗಿರ್ರ ಅಂತಾನೆ ನೀವು ಕೇಂದ್ರ ಗಾಂಡೇರು ಹೆಚ್ಚಿನ ಪೋ ದೇವೇರಿ. ಪೋ ಆ ಎತ್ತುದಾಂಡ ಇಲ್ಲಡೆ ಪೋ ಬುಕ್ಕ ಓಡೆ ಮುಟ್ಟಾದ ಅವಸ್ಥೆ ಅತ್ತ ಮಾರೆ ಈ ಬಿಸತಿ ಮಾಡ್ಬೆ ಬಿಸತಿ ಮಾಡ್ಬೆ ಅನ್ಪತ್ತ ಈ ದೇವೇರ್ ಮಾರೆ ದೇಬೇರನ್ನು ಮಂಗೆ ಮಲ್ತೆಂದ ಕುಡರ್ ಪಿರ ಹೊಡ್ದು ಈ ನಮನೆ ಪನ್ಪೆರತ ಹಾ. ಅಪ್ಪಗ ಕಷ್ಟ ಕಾಲೋಡು ನಮ್ಮ ದೇಬೇರೊಂಜಿ ಕೈ ಪತ್ತೊಲಿಯ ನಿಕ್ ಒಂಜಿ ದಿನ ಒರಿ ಪನ್ಪುಣೆ ನಿಕ್ಕೇಂದೇ ಇಂಚ ಆಪುಣು ಮಾರೆ ಯಾನ 325 ದಿನ 3550 ಜನ ಪನ್ಪುಣೆ ನಿಕ್ಕೇನ್ನೈ ಉಂತ್ಯಾ? ಪತ್ತೊಂಜ ರಾತಿಜಿ ನನಲ ಬೋಧನೆ ಇಜ್ಜಿ. ಪತ್ತೊಂಜರೆ ಮುಟ್ಟ ಯಾನ್ ಬಾಲ್ ಪತ್ತಾಯಿನಾತ್ರಿ. ಪತ್ತೊಂಜರೆ ಮುಟ್ಟ ಯಾನ್ ಬಾಲ್ತರ ಬರ್ಪಲೆಕ ತೋಜಿ. ಅಯ್ಯೋ, ಎಂಚೆಂಚಿನ ಜನಕುಲು, ರಾಮ ರಾಮ! ಯಾನ್ ಒಂಜೊಂಜೇನು ತೂಪುನು, ಇಂಚು ಇಂಚುತ್ತಿನ ಮಾತ ತೂಪರು. ನೆನ್ನೆ ಯಾನ್ ನನ್ನ ಕರ್ತವ್ಯವನ್ನು ನಿಷ್ಠೆಯಿಂದ ನಿರ್ವಹಿಸುವುದಕ್ಕೆ ಅಸಮರ್ಥನಾದ ಕಾರಣ ನೈತಿಕ ಹೊಣೆ ಹೊತ್ತು 10:45ಕ್ಕೆ ರಾಜೀನಾಮೆ ನೀಡಿದೆ. ಅತ್ಯ, ದೇವರ್ನ ಬೇಲೆ ಭಾರಿ ಸುಲಭ. ಅಯ್ಯೋ ದೇವರೆ, ಬೋಡ್ಚಿ ದೇವರೆ, ಎನ್ನೊಂಜಿ ಮುಂಡುಲ್ ನಂಗಿಲ್ನ ಕೊರತುವರ್ನ ಯಾನ್ ಮೆಲ್ಲ ಎನ್ನಾತೆಗೆ ಪೋಯ್ದಿರ್ತೆ ದೇವರೆ. ಅತ್ಯ, ಪತ್ತೊಂಜ ರಾವಣ. ಇಜ್ಜಿ ಇಜ್ಜಿ. ದೇವರಡ ಬಿಚ್ಚವನ್ನ. ದೇವರಿನ ಬಿಚ್ಚವನ್ನ. ಎಲ್ಲೊಂದು ಒಂದು ಜನಡನೆ ಬಿಚ್ಚವನ್ನ. ಯಾಲ್ಲ ಬಿಚ್ಚಾರ ಪೋತನ ಮಾರೆ. ಎಂತ ಆಯನೊಟ್ಟಿಗೆ ಇತ್ತದಿ ಯಾಲ್ಲ ಆಯಲ ಕಣ. ನಿನರ್ದ ಆಯಾವು ಮಾರೆ. ಇದೇ ಬೇರೆ, ಇದೇ ಬೇರೆ. ಆಂಡ ಏನು ಎಂಕ್ ಬೊಡ್ಚಪ್ಪ, ಉಂದು ಉಂದು ಬೊಡ್ಚಿ ಎಂಕ್. ಯಪ್ಪು, ಯಾನ್ ಎನ್ನಿದಿತ್ತೆ, ನರಮಾನಿ ಪನ್ಪುನನೇ ಒಂಜಿ ಇಂದು ದೇವರೆಗ್ ನಮ್ಮ ಕೇನ್ನೇನು ಕೊರಿಯರೆ ದಾನೆ ಯಾನ್ ಎನ್ನಿದಿತ್ತೆ ದೇವರೆ. ಆಂಡ ಇನಿ ಎಂಕ್ ಉಂದು ಒಂಜಿ ಇಪ್ಪಡ ಎಂಕೆ. ಓ ದೀಲ ಹೌದು ಅಂಡ ಪತ್ತೊಂಜರೆ ಮುಟ್ಟ ಇಪ್ಪಾಡು. ಬೊಡ್ಚಿ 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 ದೇವರೆ. ಎಂಕೊಂಜಿ ಸತ್ಯ ಗೊತ್ತಾಂಡಿ, ನರಮಾನಿ ಅದು ಪುಟ್ಟನಾಯಿ ಏಪಲ ನರಮನೆ ಲೆಕ್ಕನೇ ಬದುಕೋಡು. ನಮ್ಮ ಹಣೆ ಬರಟು ಏತುಂಡು, ನಮ್ಮ ಪಡೆವನ್ನ ಏತುಂಡು ಪನ್ಪುನ ತೆರಿದು ಬದುಕೆಂದಂಡ ಆಯకు ಸ್ವರ್ಗ ದೇವರೆ. ಆಯ ಪೊಕ್ಕಡೆ ಮೂಲಕುಲೊಂದು ದೇವೇರು ಕೊರ್ಜೇರು, ದೇವೇರು ಕೊರ್ಜೇರಿಂದ ದೇವೇರಿಗೆ ನೆರಿಯರೆ ಬಲ್ಲಿಂದ ಇತ್ತೆ ಗೊತ್ತಾಂಡು. ಏನನ್ನು ದಯದೀದೊಂಜಿ ಈರು ಕೊರ್ನೆನವರ ಪಿರದೆತ್ತಿನ ಮುಂಡು ಕೊರ್ತವರ ನಾನು ಪೋಯ್ತಿರ್ದ್ವೆ. ಬಾಲೆ, ನಿಕ್ ಇಂಚಿನವು ಅರ್ಥ ಆವಡು ಪನ್ಪುನ ಕಾರಣಗೆ ಎನ್ನೊಟ್ಟುಗು ನೀನಲ್ಲೆ ತೊಂದು ಬತ್ತನ. ಅಂದ್. ಇಜ್ಜಿನ ಅಂಡ ದೇವೆರ್ನೊಟ್ಟುಗು ಇದು ನರಮ್ಮನಿ ಬರಿಯರ ಸಾಧ್ಯ ಉಂಡ? ಇಜ್ಜಿ. ದೇವೆರ್ನ ಜಾಗೆಗ್ ನರಮ್ಮನಿ ಬರಿಯರ ಸಾಧ್ಯ ಉಂಡ? ಇಜ್ಜಿ. ಅಪಗನ್ನಾಂಡ ದಾದ? ದಾದವು? ನಮ್ಮ ಪ್ರತಿ ಒಂಜೆಲ್ನ ಒರಿಯಾಗ ಅರ್ಥ ಮಲ್ಪಾವಡು. ಅಂದ್. ಎಂಚ ಅರ್ಥ ಮಲ್ಪಾವಡು? ಎಂಚ? ಸರಿಯಾದ ಆಗ ಮನದಟ್ಟಾಪಲೆಕ ಅರ್ಥ ಮಲ್ಪಾವಡು. ಅಪಗನ್ನಂಡ ಭೂಲೋಕದ ಜನಕಲ್ನ ಸ್ಥಿತಿಗತಿ ಎಂಚ, ದೇವೆರು ಪಂಡ ದಾನೆ ಪನ್ಪುನನೆ ನಿಕ್ಕು ತೋಜಾವರ ಬೋಡಾದು ಇಂಚಿನ ಒಂಜಿ ನಾಟಕ ಮಲ್ಪೊಡಾದು ಬತ್ತಂಡು ಬುಡ್ನುಂದಾಂಡ, ದೇವೆರು ಇಂಚನ, ದೇವೆರ್ಲಾ ಇಂಚ ಮಲ್ಪೋಲಿಯ, ದೇವೆರನ್ಲಾ ಇಂಚ ಪುರ ಮಲ್ಪಾವಲಿಯ ಪನ್ಪುನಂಚಿತ್ತನ ವಿಮರ್ಶೆಗ್ ಸಾದಿ ಉಂದತ್ತು. ಅಂದ್ ದೇವರೆ. ದೇವರಿಗೆ ನಮ್ಮ ಎಂಚ ಭಕ್ತಿಡ ಅರ್ಪಣೆ ಮಲ್ತಂದಾಂಡ ಖಂಡಿತವಾದಲ ದೇವೇರು ಕಾಪುವಿರಿ. ಅಪಗಂದಂಡ ದೇವೇರೆಗಲಾ ಭಂಗ ಉಂಡು. ಭೂಲೋಕದ ಜನಕ್ಕಲ್ನ ಜನಜೀವನದ ಮನಸ್ಸುಲು ಪುರ ಬದಲಾತಂಡು. ನೆಕ್ಕ ಕಾರಣದಾನೆ ಪನು? ದಾದ ದೇವರೆ? ಸಂಸ್ಕೃತಿದ ಕೊರತೆ. ಅಂದ್. ಸಂಸ್ಕಾರದ ಕೊರತೆ. ಅಂದ್. ಬಯ್ಯದ ಪೊರ್ತುಗು ಇಲ್ಲಲ್ಕೇನುಡಾಯಿನ ಭಜನೆದ ಶಬ್ದ. ಅಂದ್ ದೇವರೆ. ನಮ್ಮ ಇನ್ ಬುರ್ದು ಓಡೆಗಾ ಪೋದಾತಂಡು. ಅಂದ್ ದೇವರೆ. ಇತ್ತ ವಾ ಇಲ್ಲಡೆಗಲ ಪೋಲ, ವಾ ಇಲ್ಲಲ್ ನಿಕ್ ಬಯ್ಯಗ ಭಜನೆಕೇನುಂಡು? ಅತೆ. ನಮ್ಮ ಪೊಕ್ಕಡೆ ಪನ್ಪ, ಆ ಜಾತಿದ ಜೋಕುಲು ಪೋಪ, ಈ ಜಾತಿದ ಜೋಕುಲು ಪೋಪ ಅಂದ್. ಅಂದ್. ನಮ್ಮ ನಮ್ಮ ಸಂಸ್ಕೃತಿನ, ನಮ್ಮ ವಾಯಿನಂಚೇತನ ಧರ್ಮನ ನಮ ಒರಿಪೋನಲ್ಪ ನಮ ದುಂಬು ಪಜ್ಜೆ ದೀಜನ್ನಾಂಡ ಎಲ್ಲೆಗಾನಗ ದೇವೆರ್ನ ಪರಿಸ್ಥಿತಿಲ ಇಂಚ ಆಪುಂಡು. ದೇವೆರೆ. ಓ. ಒಂಜಿ ಪೊರ್ತುತ್ತಿನಿಗೆ ದೇವೆರ್ನ ಭಜನೆ ಅನಗ, ದೇವೆರ್ನ ಪೂಜೆ ಅನಗ ಜಾಗಂಟೆ ಬೊಟ್ಟುದು, ಮದ್ದಲೆ ಬೊತ್ತುದು, ಚೆಂಡೆ ಬೊಟ್ಟುದು ಪೂಜೆ ಮಲ್ಪುನು. ಅಪಗ ದೇಬೇರ್ಲಂಚನೆ ತೇರು, ಜನಕ್ಕುಲ್ಲಂಚನೆ ಪೊರ್ಲುಡು 100 110 ವರ್ಷ ಬದುಕೊಂದಿತ್ತೇರು. ಅಂದ್. ಇತ್ತೆ ಅಂಚತ್ತು ದೇವೆರೆ? ಪೂಜೆ ಆಯರನಗ ಪದ್ರಾಡು ಮುಕ್ಕಲೆ ಕಲ್ಪಬೋದು ಗೋಡೆ ಗೊತ್ತಿ ಒಟ್ಟಿಗೆ ದಡ್ಕು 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 ಯಂತ್ರ ಬೊಟ್ಟಿಯರೆ ಶುರು ಮಲ್ತುಂಡು. ಯಂತ್ರ ಏಪ ಬೊಟ್ಟಿಯರೆ ಶುರು ಮಲ್ತುಂಡ, 35 ವರ್ಷ ಅನಗನೆ ಯಂತ್ರಡು ಕೊನದು ಜೆಪುಡಾದು ಕೆಬಿಕ್ ಕಾರ್ಗ್ ಕುತ್ತಿಯರೆ ಶುರು ಮಲ್ತೇರು ನರಮಣಿ. ಅಂಚ ಅದುಪ್ನಗ ನರಮಣಿ ಅಂಚ ಮಲ್ಪುವಿನ ಅಂಚನೆ ದೇಬೇರ್ಲ ಮಲ್ಪುವೆರು ಪನ್ಪಣ ಎಂಕ್ ಗೊತ್ತಾಂಡ ದೇವೇರೆ. ಏನಾನು ಮಾಪ್ ಮಲ್ಪ್ಲಿ, ದಾಲ ತತ್ತದ ಬಾತಿ ಏನಾನೊಂಜಿ ಪೊರ್ಲುಡು ಕಳ್ಳುಗುಟ್ಟಿ ಮುಲೆ ಮುಟ್ಟೆ ಎತ್ತಲೆ. ಖಂಡಿತವಾದ ಅಜ್ಜಿ, ನಿನನೇ ಆಯ್ಕೆ ಮಲ್ಪರ ಕಾರಣ ಉಂಡು. ದಾನಿ ದೇವರೆ? ಉಂದು ಪುರ ದುಂಬೆ ಎಂಕುಲು ಸಂಕಲ್ಪ ಮಲ್ತಿತ್ತ. ಕಲ್ಲುಗುಟ್ಟಿ ಮೂಲೆರ್ದೇ ಒಂಜಿ ಹುಡುಗನ ಎಂಕುಲು ಆಯ್ಕೆ ಮಲ್ತದಿತ್ತ. ದಾಯೆ ಪನ್? ದಾಯೆ? ಅಕ್ಲೆಗ್ ಮಾತ್ರ ದೇವೆರ್ನೊಟ್ಟುಗು ಉಂತು ನಂಚಿತ್ನ ಯೋಗ್ಯತೆ ಪುನಃ. ಆ ಕಾರಣಗೂ ಬೋಡಾದ ನಿನ್ನ ಎಂಕುಲು ಆಯ್ಕೆ ಮಲ್ತದು ನಿನ್ನ ಬುದ್ಧಿಗೆ ಪ್ರಚೋದನೆ ಕೊರ್ನ ಅತ್ತಂದೆ ನಿನ್ನ ಸ್ವಂತ ತೀರ್ಮಾನ ಉಂದತ್ತು. ಅಂದ್. ದೇವೆರ್ನ ಕುಲಾಯನಂಚಿತ್ನ ಎಂಕುಲೇ ಬುದ್ಧಿ ಕೊರ್ನ. ದಾಯ ಪಂಡ ಭೂಲೋಕೋಡು ಇಂಚಲ ಆವು ನನ ಪಂಡ ಭವಿಷ್ಯತ್ತಿಗೆ ನಮ್ಮ ವಾಯಿನಂಚಿತ್ತನ ಧರ್ಮವನ್ನು ನಮವ ರೀತಿ ಜನ್ನಾಂಡ ನನಗಾನಗ ಇಂಚ ಆವುನ್ನು ನಿಕ್ಕ ಅರ್ಥ ಮಲ್ಪಾಯಿನ. ಅಂದ್. ಐಕ ಬೋಡಾದು ನಮ್ಮ ಧರ್ಮನ ಒರಿಪುನಲ್ಪ, ನಮ್ಮ ಸಂಸ್ಕೃತಿನ ಒರಿಪುನಲ್ಪ ನಿಖಲ್ಲೆಕಂತನ ಜವನಿಯರು ದುಂಬು ಪೋಡು. ಹೌದು. ದುಂಬು ಪೋಣುಂದಾಂಡ ದೈವ ದೇವೆರು ನಂಬಿಕೆ ನೆನ್ನುಪುರ ಒರಿಯರೆ ಸಾಧ್ಯ ಉಂಡೊಂದು ಪಂಡೊಂದು ಪೋಲ ನನ್ನ ನಿನ್ನ ಮುಂಡು. ಮುಂಡು. ಓ, ಅಲ್ಪ ಉಂಡು. ಅಲ್ಪ ಉಂಡತ್ತ ಪೋ. ಆವು ಆವು ದೇವರೆ, ಬರ್ಪೆ. ಅನುಗ್ರಹ ಮಲ್ತಾರೆ ಅಂದು ಎಂಕ್ ಗೊತ್ತಾಂಡು ದಾದಾ ಏರೇನಿ ವಾ ಪೊರ್ತುಡು ನೆರುಡು ಏರೇನು ವಾ ಪೊರ್ತುಡು ಪೂಜೆ ಮಲ್ಪೊಡು ಏರ್ ಮಲ್ತಿನಕ್ಕೆ ಏರುವಣ್ಣೆ ಪನ್ಪುನ ಪ್ರತ್ಯಂಜಿಲ ಗೊತ್ತಾಂಡು ದೇವರೇ. ಗೊತ್ತಾಡತ್ತ? ಎಂಕ್ ನನ ಯಾನ ಸೌಭಾಗ್ಯ ಸಂಪತ್ತು ಊಲ ಕೇನುಜಿ ದೇವರೇ. ಎಂಕ್ ಮಾನಸಿಕ ನೆಮ್ಮದಿಲ ಜೆತ್ತಿ ವೆಟ್ಟಿಗೆ ನಿದ್ರೆಲ್ಲ ರಡ್ಡು ತಿಕ್ಕಂಡ ಯಾವು ಖಂಡಿತವಾದಲ ತಿಕ್ಕೊಂಡು. ಅಂದ್. ನಿನ್ನ ಆಯುಷ್ಯ ಇತ್ತನಾತ ದಿನ ದೇವೆರ್ನ ಬೇಲೆನ ಮಲ್ತೊಂದು ಬಲ. ಎಂಕ್ ಏರ್ ದೇವರು ಉಳ್ಳೇರು, ಎಂಕ್ ಹಿರೇ ದೇವರು. ಈಶಮಣ ಜಗದೀಶಮಣ ಸರ್ವೇಶಮಣ ಪರಮೇಶಮಣ, ಈಶಮಣ ಜಗದೀಶಮಣ ಸರ್ವೇಶಮಣ ಪರಮೇಶಮಣ, ಹರಿಮಣ ತುಂಗಿ ಗೋವಿಂದಮಣ ತುಂಗಿ ಗೋಪಾಲಮಣ ಹರಿನಾರಾಯಣ, ಹರಿಮಣ ತುಂಗಿ ಗೋವಿಂದಮಣ ತುಂಗಿ ಗೋಪಾಲಮಣ ಹರಿನಾರಾಯಣ, ನಾರಾಯಣ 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 ನಾರಾಯಣ. ಪರಮ ಮಂಗಲೇ ಪುರೆ ಪರಮೇಶ್ವರಿ, ಪರಮ ಮಂಗಲೇ ಪುರೆ ಪರಮೇಶ್ವರಿ, ಅಂಬ ಕರುಣಾಳು ಶ್ರೀ ದುರ್ಗ ಪರಮೇಶ್ವರಿ, ಪರಮ ಮಂಗಲೇ ಪುರೆ ಪರಮೇಶ್ವರಿ ಅಮ್ಮ. ಹರಿಯಾತ್ಮಜಿನಿ ಅಭಯಂಕರಿ, ಹರಿಯಾತ್ಮಜಿನಿ ಅಭಯಂಕರಿ, ಹರಿಯಾತ್ಮಜಿನಿ ಅಭಯಂಕರಿ, ಸುರವಂದಿತೆ ಮಾತೆ ಹೇ ಶಂಕರಿ, ಸುರವಂದಿತೆ ಮಾತೆ ಹೇ ಶಂಕರಿ, ಪರಮ ಮಂಗಲೇ ಪುರಿ ಪರಮೇಶ್ವರಿ, ಅಂಬ ಕರುಣಾಳು ಶ್ರೀ ದುರ್ಗ ಪರಮೇಶ್ವರಿ, ಪರಮ ಮಂಗಲೇ ಪುರಿ ಪರಮೇಶ್ವರಿ. ಏ ಬಪ್ಪನಿಗೊಲಿದೆ ಜಲದಿಯೊಳಲ್ದೆ ತಪ್ಪ ಮನ್ನಿಸಿದೆ ವರವಾಗಿ, ಬಪ್ಪನಿಗೊಲಿದೆ ಜಲದಿಯೊಳಲ್ದೆ ತಪ್ಪ ಮನ್ನಿಸಿದೆ ವರವಾಗಿ, ಒಪ್ಪುತ ಮೂಲಿಕ ಪುರದೊಳು ನಿಲ್ದೆ ಬಪ್ಪನಾಡೆನುತ ಸಿರವಾಗಿ, ಪರಮ ಮಂಗಲೇ ಪುರಿ ಪರಮೇಶ್ವರಿ, ಅಂಬ ಕರುಣಾಳು ಶ್ರೀ ದುರ್ಗ ಪರಮೇಶ್ವರಿ, ಪರಮ ಮಂಗಲೇ ಪುರಿ ಪರಮೇಶ್ವರಿ, ದುರ್ಗಾ ಪರಮೇಶ್ವರಿ ಅಮ್ಮ. ಆ, ಆ, ಕರದಳು ವರಜು ಪಾಯ ಗುಜದಾರಿ ಹರುಷದಿ ಬಕುತರ ಬುರಿವಗೆ, ಉರಗಭೂಷಣನ ಕುಮಾರಗ ಜವದನನ ಚರಣ ಕಮಲಗೆ ಆರತಿ ಎತ್ತಿರೆ ಆರತಿ ಬೆಳಗಿರೆಗೆ, ಜಯಮುಖದವಾಗಿ ಗಣಪಗೆ. ಯಕ್ಷ ತೆಲಿಕೆ.